ಮಾತರಿಗಳ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಪ್ರತಿ ಶನಿವಾರದಾಣಿ ವೆಬಿನಾರ್ದ ಮೂಲಕ ನಡಪುನಂಚಿನ ಗೇನ ಪೊಲಪುದ ಪರಪು ಇನಿತವು 131 ಎಗ್ಗೆ ಇನಿತ ಈ ಎಗ್ಗೆಡು ಆಟಿ ಅಬ್ಬರ ಆವೊಂದುಂಡ ಪನ್ಪಿನ ವಿಷಯದ ಬಗ್ಗೆಟ್ಟು ತೆರೆಯೋನೆರ ನಮ್ಮ ಮೂಲು ಒಟ್ಟು ಸೇರ್ದ ಈ ಜಾಲತಾಣದ ಕೊಂಡಿದ ಮೂಲಕ ಮೂಲು ಸೇರ್ದಿನ ಮಾತಾ ಬಂದುಲೆಲ್ಲ ಎತ್ಕೊನೊಂದುಲ್ಲೆ ಇನಿತ ಈ ವೆಬಿನಾರ್ಡ್ ಗುರ್ಕರ್ಮೆ ವಯಸ್ಸೊಂದು ಇತ್ತಿನಾರು ಕುಡ್ಲದ ಜಿಲ್ಲಾ ಕೇಂದ್ರ ಗ್ರಂಥಾಲಯದ ಮುಖ್ಯ ಗ್ರಂಥಪಾಲಕರಾಯನ ಶ್ರೀಮತಿ ಗಾಯತ್ರಿ ಮೇಡಮ್ ಇರೇನ್ ಈ ಕಾರ್ಯಕ್ರಮದ ಗೌರವಡು ಎದ್ಕೊನೊಂದುಲ್ಲೆ ಅಂಚನೆ ಆಟಿ ಅಬ್ಬರ ಆವೊಂದುಂಡ ಈ ವಿಚಾರಡು ವಿಷಯದ ಬಗೆಟ್ ಗೇನದ ಪಲಪು ಕೊರಿಯರ ನಮ್ಮೊಟ್ಟಿಗೆ ಇತ್ತಿನಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಕಟ ಪೂರ್ವ ಪದುಕೇರು ಬೊಕ್ಕ ನಮ್ಮ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜ್ದ ತುಳು ಸ್ನಾತಕೋತ್ತರ ಅಧ್ಯಯ ವಿಭಾಗದ 2021-22 ವರ್ಷದ ತುಳು ಎಂಎಡ್ ಸುರೂತ ರ್ಯಾಂಕ್ ಪಡೆಯಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ರೈ ಮೇರೆಲ್ಲ ಯಾನ ಈ ವೆಬಿನಾರ್ಗೆ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ನಮಸ್ತೆ, ಧನ್ಯವಾದ. ನಮಸ್ತೆ. ಇನಿತ ವೆಬಿನಾರ್ಡ್ ಮಲ್ಲ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಉಪ್ಪುಂದ ಮುಲ್ಪದ ನಿವೃತ್ತ ಪ್ರಾಂಶುಪಾಲಕಿರಾಯನ ಡಾಕ್ಟರ್ ಯಾದವ ವಿ ಕರ್ಕೇರ ಮೇರು ಸರ್ ಇರೆಲ್ಲ ಮಾತರ ಇರೆಲ್ಲ ಯಾನು ಮೋಕೆಟ್ ಎದ್ಕೊನೊಂದುಲ್ಲೆ. ಅಂಚನೆ ನಮ್ಮ ಕಾರ್ಯಕ್ರಮದ ಮಾನದಿಗದ ಬಿನ್ನೇರು ಮೆಸ್ಕಾಂ ಕುಡ್ಲದ ನಿಕಟಪೂರ್ವ ನಿರ್ದೇಶಕರಾಯನ ಶ್ರೀ ಕಿಶೋರ್ ಕುಮಾರ್ ಪುತ್ತೂರು ಸರ್ ಇರೆಲ್ಲ ಮೋಕೆಟ್ ಎದ್ಕೊನುವ. ಇನ್ನಿತ ವೆಬಿನಾರ್ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜ್ ಪ್ರಾಂಶುಪಾಲರಾಯನ ಲಕ್ಷ್ಮೀ ದೇವಿ ಎಲ್ ಮೇರ್ಲಾ ಮೇಡಮ್ ಇರೆಲ್ಲ ಪ್ರೀತಿಡು ಸ್ವಾಗತಿಸೋಂದುಲ್ಲ. ಪ್ರತಿ ಶನಿವಾರದಾಣಿ ನಡಪುನ ಈ ವೆಬಿನಾರ್ಡ್ ಇನಿ 131 ಎಗ್ಗೆ ಮುಟ್ಟ ಯಶಸ್ವಿಯಾದ ಬೈದಳುನಾಡ ನೆತ್ತ ಪಿರಾವುಡು ನಮ್ಮೊಟ್ಟಿಗೆ ಬೆರಿ ಸಹಾಯ ಮಲ್ತಿನಾರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನ ಡಾಕ್ಟರ್ ಮಾಧವ ಎಂಕೆ ಸರ್ ಇರೆನ್ಲ ಮಾತನ್ನ ಪರವಾದ ಎದ್ಕೊನೊಂದುಲ್ಲೆ. ಇನ್ನಿತ ಕಾರ್ಯಕ್ರಮದ ಸಂಯೋಜಕರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಪ್ರಸಾದ್ ಅಂಚನ್ ಮುಕ್ಲನ್ಗಳ ಪ್ರೀತಿದ ಸ್ವಾಗತ. ಅಂಚನೆ ಇನ್ನಿತ ಈ ವೆಬಿನಾರ್ಗೂ ಸೇರೊಂದು ಇತ್ತಿನಂಚಿನ ನಮ್ಮ ಪೂರಾ ಉಪನ್ಯಾಸಕ ವರ್ಗದಗಳು ತುಳು ವಿದ್ಯಾರ್ಥಿಗಳು ಬೊಕ್ಕ ತುಳು ಅಭಿಮಾನಿಗಳು ಮಾತರೆಲ್ಲ ಮುಖ್ಯ ಸ್ವಾಗತಿಸವೆ. ಆಟಿ ಮರಿಯಳದ ಕೇರಿದ ತಿಂಗಳು ಆಟಿಡು ಉವೇ ಎಡ್ಡೆ ಬೇಲೆ ಮಲ್ಪುಜೇರು ಆಟಿದ ಆಚರಣದ ಬಗೆಟ್ ಇತ್ತಿರಗ್ಲು ತಿರಿಪಾರ ಬಿಡದು ಇತ್ತೆ ಅಲ್ಪ ಆಟಿದ ಕೂಟಲು ನಡತೊಂತುಲ್ಲ. ಇಂಚಿನ ಈ ಸಂದರ್ಭಡ್ ಆಟಿ ಅಬ್ಬರ ಆವೊಂದುಂಡ ಪನ್ಪಿನ ಬಗೆಟ್ ತಿರಿಪಾದ ಕೊರಿಯರ ನಮ್ಮೊಟ್ಟಿಗೆ ಉಪ್ಪುನ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಮೆರನ ಎಲ್ಲಿಯ ಪೊಲಬು ಪಂಡ ಮಗ್ಲೇನ ವಿಜಯಲಕ್ಷ್ಮಿ ರೈ ಮೇರ್ನ ಖಂಡನಿ ಪ್ರಸಾದ್ ರೈ ಕಳ್ಳಿಮಾರು ಒಂಜಿ ಮಾದರಿದ ಸಮಾಜ ಸೇವಕರು ಬೊಕ್ಕ ಉದ್ಯಮಿ ಆದುಲ್ಲೇರು ಕೊಣಾಜೆಲುಪ್ಪುನ ವಿಕಾಸ್ ಇಂಡಸ್ಟ್ರೀಸ್ ದ ದನಿ ಬೊಕ್ಕ ಸಾಮಾಜಿಕ ಧಾರ್ಮಿಕ ರಂಗಡ್ ತನ್ನನ್ನು ತಾನು ತೊಡಗಿಸೊಂದುಲ್ಲೇರು. ಮಕ್ಳಿಗೆ ರಡ್ಡು ಅಣುಜೋಕ್ಲು ಮಲ್ಲಮಗೆ ಫ್ರಾನ್ಸ್ MSc ಪದವಿ ಮಲ್ತದು ಬೆಲ್ಜಿಯಂ ಉದ್ಯೋಗಡು ಉಳ್ಳೇರು. ಎಲ್ಲಿಯಮಗೆ ಸಂಜಿತ್ ರೈ ಮಣಿಪಾಲಡ್ MBA ಮಲ್ತದು ಪದವಿ ಪಡೆದು ಅಮ್ಮೇರಿನೊಟ್ಟಿಗೆ ಉದ್ಯೋಗಡು ಕೈ ಜೋಡಿಸೊಂದುಲ್ಲೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಕಟ ಪೂರ್ವ ಪದುಕೆರ ಬಕ್ಕ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜ್ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗಡು 2021-22 ವರ್ಷದ ತುಳು ಎಂಎಡ್ ಸುರೂತ ರ್ಯಾಂಕ್ ಪಡೆದ ಶ್ರೀಮತಿ ವಿಜಯಲಕ್ಷ್ಮಿ ಮೇಡಮ್ ಆಟಿ ಅಬ್ಬರ ಆವೊಂದುಂಡ ಪನ್ಪಿನ ವಿಚಾರಡ್ ಗೇನದ ಪಲಪು ಕೊರಡೊಂದು ಯಾನ್ ಭಿನ್ನೈತೊಂದುಲ್ಲೆ. ಆತ್ಮೀಯ ಬಂಧುಲಿಗ್ ಪ್ರೀತಿದ ನಮಸ್ಕಾರಲು.
ಆಟಿ ಅಬ್ಬರ ಆವೊಂದುಂಡ. ಈ ಪ್ರಶ್ನೆಗೆ ಉತ್ತರ ಅಂದು ಪಂದಲ ಪನೊಲಿ ಐತ ಒಟ್ಟಿಗೆ ಅಬ್ಬರ ಮಲ್ತುದಾಂಡಲ ಇತ್ತದ ಜೋಕುಲು ಜವಣೆರಿಗೆ ಆಟಿದ ಮಹತ್ವ ತಿರುಪಾವನಂಚಿನ ಪ್ರಯತ್ನ ಅಂದಲ ಪನೊಲಿ. ಆಟಿ ಮಾತ್ರ ಅತ್ತು ನಮ್ಮ ಕೆಲವಾತು ಪರ್ಬುಲು ಇತ್ತ ಇಲ್ಲು ಬುಡ್ದು ಸಭಾಂಗಣದ ಉಲೈ ನಡತೊಂದುಂಡು. ಐತ ಪಿರವುದ ಉದ್ದೇಶನು ಅರ್ಥ ಮಲ್ತೊಂಡ ಗೌಜಿ ಗಮ್ಮತ್ ಅಬ್ಬರ ಆಂಡಲ ನಮ್ಮಕ್ಲಿಗ್ ಆ ಪರ್ಬಲದ ಬಗ್ಗೆ ತಿರುಪಾವನ ವಿಷಯಡು ನಡತೊಂದುಲ್ಲ ಪರ್ಪಿನವು ಸಮಾಧಾನದ ಸಂಗತಿ. ನಮ್ಮ ತುಳುನಾಡು ಮಸ್ತ್ ನಮೂನದ ಆಚರಣೆಲು ಉಂಡು. ಐಟ್ಲ ಕೃಷಿ ಮೂಲರ್ದು ಪುಟ್ಟಿದಿನ ವಾರ್ಷಿಕಾವರ್ತನ ಆಚರಣೆಲು ಪಗ್ಗು ತಿಂಗಳುದ ಬಿಸು ಪರ್ಬರ್ದು ಸುರುವಾಂಡ ಪತ್ತನಾಜೆ, ಆಟಿ ಅಮಾವಾಸ್ಯೆ, ನಾಗರ ಪಂಚಮಿ, ಕುರಲ್ ಪರ್ಬ, ಪುದ್ದಾರು, ಕಾವೇರಿ ಸಂಕ್ರಾಂತಿ ಪರ್ಬ ಪನ್ನ ದೀಪಾವಳಿ ಕೆಡ್ಡಸ ಒಂದು ಮಾತ. ಶ್ರೀಮಂತ ಸಂಸ್ಕೃತಿ ಸಂಪ್ರದಾಯ ಇತ್ತಿನ ತುಳುನಾಡು ಆಟಿದ ವಿಷಯ ಬನ್ನಗ ನಮ್ಮ ತಿರಿಯನು ವಿಷಯಲು ಮಸ್ತ್ ಉಂಡು. ಅಂಚಾದ್ ಆಟಿದ ಬಗ್ಗೆ ಕೆಲಮಾತು ವಿಷಯಲೇನು ಪಟ್ಟೊಂದು ಆಟಿ ಅಬ್ಬರ ಆವೊಂದುಂಡ ಪನ್ಪಿನ ಬಗೆಟ್ ಆಲೋಚನೆ ಮಲ್ಪುಗ. ಒಂಜಿ ಪಾತೆರ ಪನ್ಪೆ ನಮ್ಮ ಎಂಚಿನ ಆಚರಣೆಲು ಇತ್ತುಂಡಲ ಅವು ಪೂರ ನಂಬುಗೆದ ಮಿತ್ತುಂತಿದಿನವು. ನಮ್ಮ ಹಿರಿಯರೆಡ ಆ ನಂಬಿಕೆಲೆಗೆ ಪೂರ ಸರಿಯಾಯಿನ ಕಾರಣೊಲ್ಲ ಇತ್ತುಂಡು. ಇತ್ತದ ದಿನೊಟ್ಟು ವೈದ್ಯ ಲೋಕ ವಿಜ್ಞಾನ ಲೋಕಲ ಈ ನಂಬುಗೆಗೆ ಇಂಬು ಕೊರ್ಪು ನಂಚಿನ ಹೇಳಿಕೆನೆ ಕೊರೊಂದುಲ್ಲ. ಅಂಚಾದ್ ಒಂದು ಬರೀ ಆಚರಣೆ ಆವಂದೆ ಐತ ಒಲತಿರ್ಲನು ಅರ್ಥ ಮಲ್ತೊನ್ನ ಪ್ರಯತ್ನ ನಮ್ಮ ಮಲ್ಪೊಡಾಪುಡು. ಆಟಿದ ವಿಷಯ ಬನ್ನಗ ನಮ್ಮ ಕೆಲವಾತು ಪ್ರಶ್ನೆಲೇನು ದೀವೊಂದು ಪೋಕ. ಆಟಿ ತಿಂಗೊಲುನು ದಾಯ ಅನಿಷ್ಟ ತಿಂಗೊಲು ಪನ್ಪೇರು. ಆಟಿಡ್ ನಮದಾಲ ಶುಭ ಕಾರ್ಯಲೇನು ದಾಯ ಮಲ್ಪುಜ. ಆಟಿದ ಅಮಾವಾಸ್ಯದಾನೆ ಪಾಲದ ಕೆತ್ತದ ಕಷಾಯ ದಾಯ ಪರೊಡು. ಹೊಸ ಮದ್ಮಲಿನ ಅಪ್ಪ ಎಲ್ಲೆಡೆ ಆಟಿಕುಲ್ಲೆರೆ ಕಡಪೋಡ್ನು ದಾಯೆ. ಆಟಿಡ್ ಸೊಪ್ಪು ತರಕಾರಿ ಗೆಡ್ಡೆಲಿನ ಹೆಚ್ಚಿಗೆ ತಿನೋಡು ಪನ್ಪೇರೆ ದಾಯೆ. ಈ ತಿಂಗಳೊಡು ದೈವ ದೇವರಿನ ಆರಾಧನೆ ಇಜ್ಜಿ ದಾಯೆ. ಆಟಿ ಕಳಿಂಜೆ ದಾಯೆ. ದಾಯೆ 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 ಇಂಚಿನ ಪ್ರಶ್ನೆಲಿನ ದಿವೊಂದು ಪೋಂಡನೆ ಉತ್ತರ ತಿಕ್ಕು. ಆಟಿದ ಬಗ್ಗೆ ಪ್ರಶ್ನೆಲು ನನಲಾತು ಉಲ್ಲ ಈತೆ ಅತ್ತು. ಆಟಿ ಅನಿಷ್ಟ ತಿಂಗೊಲು ಪನ್ಪೇರು ದಾಯಿಗ್. ಕೆಲವೆರೆನ ಪ್ರಕಾರ ಆಟಿ ತಿಂಗೊಲು ಅನಿಷ್ಟ ತಿಂಗೊಲತ್ತು. ನಮ್ಮ ಹಿರಿಯಾಕುಲು ಆ ಸಮಯಡು ತಿನ್ನಿಯರೆ ಉನ್ನಿಯರದಂತೆ ಬತ್ತಿನ ಬಂಗ ಆಟಿದ ಕಡುಬರ್ಸುಗು ಒಂಜಿ ಕಡೆದು ಒಂಜಿ ಕಡೆಗೆ ಪೋವರ ಕಷ್ಟ ಮರಣ ಮಿನಿಯಾಂಡ ಪುನಃ ಪೊತ್ತವರ ಬರ್ಪಿನ ಬಂಗ ಪೆದ್ಮೆದಿ ಇಲ್ಲಡಿ ಇತ್ತಂಡ ಈ ಬರ್ಸದ ದೆಸೆರ್ದು ವಾನಮ್ನದ ಅನುಪಾನ ಮಲ್ತಂಡಲ್ಲ ಶೀತ ಜಾಸ್ತಿ ಆದ್ ಪೆದ್ಮೆದಿ ಬಾಲೆ ಬರಲ್ನಾಗ ಇಲ್ಲಡಿತ್ತಿನ ಪ್ರಾಯದಕಲು ಚಳಿ ಪತ್ತದು ಶೀತ ಜ್ವರಟು ನರಲ್ನಾಗ ಇಲ್ಲಡಿ ಇತ್ತಿನ ದೀತಿನ ಅರಿತಾರಾಯದ ದಾಸ್ತಾನ ಖಾಲಿ ಆದ್ ಒಣಸುಗು ತತ್ವಾರ ಆನಗ ಪಾಪದ ಕುಲಾಂಡ ಸಾಲ ಕೊರಿಯರ್ಲ ಮಾತೆರ್ಲ ಪಿರಜಾರ್ನಗ ಬೊಕ್ಕ ಅಪಗ ಅಲ್ಪ ತಿಕ್ಕೊಂತಿನ ಪೆಲಕಾಯಿ ಪೆಲತ ಬೀಜ ತಜಂಕ್ ತೇವು ಪಂದ್ ನೆಕ್ಲೆಡೆ ಬಂಜಿ ದಿಂಜಾನಗ ಮರಿಯಲದ ಅಟ್ಟಣದ ಕನಕುಲು ಮುಗಿದಾನಗ ಪಜ್ಜಿ ಕನಕ್ಲೆಂದಿದ್ದ ದಿಕ್ಕೆಲಿಗು ತೂಮಲ್ಪೆರೆ ಬರ್ಪಿನ ಬಂಗ ಈ ಪೂರ ಕಷ್ಟೋಲಿನ ಅನುಭವಿಸಿನಾಗ ಒಂದೊಂಜಿ ಅನಿಷ್ಟ ಪಂಡದು ಈ ತಿಂಗಳು ಆಟಿ ಪಂಡ ಮಾತೆರ್ಲ ಪೋಡಿನಂಚ ಆತಂಡು ಆಂಡ ಇತ್ತದಕ್ಲೆಗ್ ಈ ಬಂಗ ಇಜ್ಜಿ. ನಮಕ್ ವರ್ಷ ಇಡೀ ಆಟಿ ಆಂಡಲ ವಾತೊಂದರೆಲ್ಲ ಇಜ್ಜಿ. ಟ್ಯಾಪ್ ತಿರ್ಗಾಣ ನೀರ್ ಬರ್ಪುಂಡು ಗ್ಯಾಸ್ ಸ್ಟವ್ದ ಬಟನ್ ಒತ್ತುಂಡ ತೂವಾರ್ಲುಂಡು. ಒಂಜಿ ಫೋನುಗು ಇಲ್ಲಗ ಬೋಡಾಯಿನ ಸುತ್ತಲು ಪೂರ ಬರ್ಪುಂಡು. ಅಟಪ್ಪುಡು ಬಿನ್ನೀರ್ ಬತ್ತಿರಂಡಲ್ಲ ಗಡಿಬಿಡಿ ಇಜ್ಜಿ. ಹೋಟೆಲ್ ಇರ್ದು ನಮನೆ ನಮನೆದ ತನಸುಲು ಮೇಜು ದಿಂಜುವ. ಅಂಚಿಂಚಿ ಪೋಯರೆ ವಾಹನಲು ಉಲ್ಲ ಪೊರ್ಲುದ ರಸ್ತೆದ ವ್ಯವಸ್ಥೆ ಉಂಡು. ಪರಬೇರು ಪೆದ್ಮೇದು ಏರಿತ್ತಂಡಲ ಸುಧಾರ್ಪುನ ತಾಕತ್ತುಂಡು ವ್ಯವಸ್ಥೆ ಉಂಡು. ಆಂಡಲ ಚೂರು ಪನಿ ಬರ್ಸುಗು ನನೆಂಡ 2 ದಿನಾಂಡಲ ಜೊರಟು ನಮ ಇತ್ತೆಲ್ಲ ಜೆಪ್ಪುವ. ಆ ಕಾಲೋಡು ದಾಲ ವ್ಯವಸ್ಥೆ ಇಜ್ಜಂದೆ ದುಂಬುದಕುಲು ಏತು ಬಂಗ ಬರಂತಿರ್ಪಂದು ಎನ್ನನಗ ನಮಕಲ ಆಪುಜ ಪಲ್ಲೆ ಆಟಿ ಪಂಡ ಅನಿಷ್ಟ ಅಂದ್ ಅಂಚ ವಾಡಿಕೆಡು ಅನಿಷ್ಟ ಆತಿನಿಂದ ಕೆಲವೆರ್ನ ಅಭಿಪ್ರಾಯ. ಆಟಿಡು ಶುಭ ಕಾರ್ಯ ದಾಯ ಆಪುಜಿ ನೆಕ್ ಕಾರಣಲು ಕೆಲ ಉಂಡು. ನಮಕ್ ಆಟಿ ಒಂಜಿ ತಿಂಗೊಲಾಂಡ ದೇವಿರೆಗ ಒಂಜಿ ಕ್ಷಣ ಇತ್ತಿ ಲೆಕ್ಕಗೆ. ದೇವಿರ ಆಟಿ ತಿಂಗೊಳ್ಳು ಯೋಗ ನಿದ್ರೆಡು ಉಪ್ಪುವೆಗೆ ನಮಾಂಡಲ ಗಟ್ಟಿ ನಿದ್ರೆಡು ಉಪ್ಪುನಗ ಏರಾಂಡಲ ಬತ್ತದ ದಾಲ ಪಾತಿರಿಯರ್ಡ ನಮಕ್ ಅವೇನು ಸರಿಯಾದ ಗ್ರಹಿಸೇರ ಸಾಧ್ಯ ಆಪುಜಿ. ಅಂಚೆನೆ ದೇವಿರೆಗ್ಲ ನಮ್ಮ ಬೇಡಿಕೆ ಸರಿಯಾದ ಗ್ರಹಿಕೆ ಆಯ್ಜಿಡ ನಮ್ಮ ಮಲ್ಪುನ ಒವ್ವೇ ಎಡ್ಡೆ ಕೆಲಸಗೂ ಅರ್ನ ಪೂರ್ಣ ಅನುಗ್ರಹ ತಿಕ್ಕುಜಿ ಪನ್ಪುನ ನಂಬಿಕೆ ಅವತ್ತಂದೆ ಅರ್ ಯೋಗ ನಿದ್ರೆಡು ಉಪ್ಪುನ ದೇವಿರನು ನಮ್ಮ ಬೇಡಿಕೆಲೇನು ದೀವೊಂದು ಅರನ ನಿದ್ರೆಗೂ ತೊಂದರೆ ಕೊರಿಯರ ಬಲ್ಲಿ ಪನ್ಪುನ ಕುಡೊಂಜಿ ಕಾರಣ.
ಅಂಚಾದ ದೇವೇರು ಯೋಗ ನಿದ್ರೆರ್ದ ಲಕ್ಕಿ ಬೊಕ್ಕನೆ ಮಾತ ಎಡ್ಡೆ ಕೆಲಸಲೇನು ಸುರುಮಲ್ಪೊಲಿ ಪನ್ಪುನ ಅಭಿಪ್ರಾಯಡು ಪೂರೆರ್ಲ ಆಟಿ ಕರಿಯರೇನೆ ಕಾಪುವೆರು. ಈ ಸಮಯಡು ನಿಶ್ಚಯ ಮದ್ಮೆ ಬಯಕೆ ತೊಟ್ಟಿಲ್ಪಾಡ್ನ ಇಂಚಿನ ಮಾತ ಲೇಸಲೇನು ದೀವೊಂಡ ಆಟಿದ ಕಡುಬರ್ಸುಗು ಸಂಬಂಧದ ಕ್ಲಿಗೆ ಬರಿಯರ ಪೋಯರ ಭಂಗ ಇಲ್ಲಡು ವ್ಯವಸ್ಥೆಗೆ ಭಂಗ ದುಂಬು ಒವ್ವೇ ಒಂಜಿ ಲೇಸಾಂಡಲ ಇಲ್ಲದಕುಲು ನೆರೆಕರೆ ಸಂಬಂಧದ ಕುಲು ಸೇರೊಂದು ಇಲ್ಲಡೆ ಲೇಸು ಮಲ್ಪುನ ಕ್ರಮ ಇತ್ತದ ನಮಲೆಕ್ಕ ಹಾಲುಡ್ಕೊನ ಒಂದು ದಿವಂತುಜೀರು ಐತ ಮಾತ ವ್ಯವಸ್ಥೆಲೆಗ್ ಭಂಗ ಪಂದಿಲ್ಲ ಎಡ್ಡೆ ಕೆಲಸನು ದುಂಬು ಕೊನವಂತೀರು ಪಂದಿಲ್ಲ ಪನೊಲಿ ಜೋಕುಲು ಪುಟ್ಟುನ ಮರಣ ಆಪಿನ ಇನ್ನೇನ್ ಪುರ ಏರಿಗ್ಲ ಉಂತಾಯರ ಸಾಧ್ಯ ಇಜ್ಜಿ ಒಂಜಿ ವೇಳೆ ಮರಣ ಮಿನಿ ಆಂಡ ಈ ಬರ್ಸೊಗೆ ಮೊಕ್ಕಲು ಸಯ್ಯೋಡ ಪಂದು ನೆರೊಂದೇ ಮರಣಗು ಪೋವಂತೀರಿಗೆ ಇತ್ತದಲಕ್ಕೆ ಏರ್ನ ಇಲ್ಲ ಬಾಕಿಲ್ ಮುಟ್ಟ ಸಾಧ್ಯತೆ ವ್ಯವಸ್ಥೆ ಇತ್ತುಂಡು ಕಂಡದ ಪುಣಿ ತೋಡು ಓಣಿ ಒನ್ಕು ನೆಕ್ಲೇನು ಮಾತ ದಾಟೊಂದು ಒಂಜಿ ಮರಣಗು ಪೋದು ಪಿರಬನ್ನಗ ಪೋಯಿನಕ್ಲೆ ಸೈತಲೆ ಕಾವಂತೀರು ಅಂಚಾದ್ ಮಾತ ಶುಭ ಕಾರ್ಯಲೇನು ಇಂಚಿನ ಮಾತ ದುಮ್ಮು ಮಲ್ತೊಂತೇರು ಮರಣ ಆಂಡಲ ಪೋಯರ ಬರಿಯರಕ್ಲಿಗೆ ಕಷ್ಟ ಒಂದಿತ್ತುಂಡು ಆಂಡಲ ಪೋಪಿನೆಕ್ ಪೋಡೆ ಇತ್ತನಕ್ಲಿಗೆ ಆಟಿದ ಅಮಾವಾಸ್ಯದಾನಿಯ ಪಾಲದ ಕೆತ್ತದ ಕಷಾಯ ದಯಪರೋಡು ಎಂಕುಲು ಎಲ್ಲಿ ಒಪ್ಪುನಾಗ ಮರ್ದು ಪರ್ಜಿಡ ಕೈಕಾರನ ಗಟ್ಟಿ ಪತ್ತದು ಸುಟ್ಟೊಂಜಿ ಬೆಲ್ಲದ ತುಂಡನ್ನು ಬಾಯಿಗೆ ಪಾಡ್ದು ಮರ್ದನು ದೊಂಡಿಗೆ ಮೈತಂತೀರು ಚೂರು ಮಲ್ಲಾಯಿ ಬೊಕ್ಕ ಅವಿನ ದಾಯ ಪರೋಡೆ ಪನ್ನಾಗ ಇನಿ ಅವಿನ ಪರಂಡ ವರ್ಷ ಇಡೀ ಸೀಕ್ ಸಂಕಟ ಬರ್ಪು ಜೀವನಂತೀರು ಆ ಒಂಜಿ ವಿಶಿಷ್ಟ ದಿನ ತಾನಿ ಆ ಮರಟ್ಟು ಸಾರತ್ತ ಒಂಜಿ ನಮುನದ ಮರ್ದಲು ಸೇರುವಗೆ ರಾತ್ರಿ ಪೋದು ಕಾಂಡೆ ಆಪಿನ ಸಂಧಿಕಾಲುಡು ಈ ಮರಕ್ಕೊಂಜಿ ವಿಶೇಷ ಶಕ್ತಿ ಬರ್ಪುಂಡು ಅವು ಎಂಚ ಪಂದು ನಮಕ್ ಮಸ್ತ್ ಪ್ರಶ್ನೆ ಪಾಡೊಲ್ಲಿ ಆಂಡ ಪ್ರಕೃತಿದ ಎದುರು ನಮ್ಮ ಕೆಲವು ಪ್ರಶ್ನೆಲಾದೆ ಉರಿಯುವ ಎಲ್ಲೆ ಉದಾಹರಣೆ ದೆತ್ತೊಲ್ಲೆ ನಮ್ಮ ತೋಟದ ಪೂಕ್ಲೆಂತೂಲೆ ಕೆಲವು ಮೂಜಿಯ ಸಳದ ಕೆಲವು ನಾಲೆಯ ಸಳದ ಕೆಲವು ಗೆನ್ಪೆ ರಾವಂದಿನಾತಿಯ ಸಳದ ಬೇತೆ ಬೇತೆ ಬಣ್ಣ ಆಕಾರ ಅವು ದಾಯೆಂದು ಎರಡಕ್ಕೇನು ನೀ ಸೂರ್ಯಕಾಂತಿ ಪೂ ಕಾಂಡೆ ಬೊಲ್ದು ಮಧ್ಯಾಹ್ನ ಕಡು ಗುಲಾಬಿ ಬಯ್ಯಾನಗ ಕೆಂಪು ನೆಕ್ಕ ಕಾರಣದಾದ ನಮ್ಮ ತಿಡಿಲ್ ಪೂ ಪನ್ಪ ವರ್ಷ ಇಡೀ ಲಾಯ್ಕಡ್ ನೀರು ಮೈತಂಡಲ ಐತ ದೈಲ ಎಡ್ಡೆ ಆಪುಜಿ ಪೂಲ ಆಪುಜಿ ಆಂಡ ಒಂಜಿ ತೆಡಲಿಗೆ ಕಾಂಡಯಾನಗ ಮಲ್ಲ ಪೂ ಅರಳುದು ಉಂತುಂಡು ಒಂದು ತಾಯಿ ಇದೇನೇ ಪನ್ಪಿನಿ ಪ್ರಕೃತಿದ ಲೀಲೆ ಈತೊಂಜಿ ಸಮೃದ್ಧವಾಯಿನ ಪಾಲದ ಕೆತ್ತದ ಕಷಾಯ ನಮ್ಮ ಪರ್ಪ ಆ ಪರ್ನೆಟ್ ನಮ್ಮ ದೇಹಗುದಲ ಹಾಳಿಜ್ಜಿ ಅವಂತೆ ಉಷ್ಣ ಪಂಡದು ನಮ್ಮ ಮೆತ್ತದ ಗಂಜಿಯ ಪದೆಂಗಿದ ಗಂಜಿಯ ಮಲ್ದು ತಿನ್ಪ ಕೆಲವೇರು ಮರ್ದು ಪರ್ದು ಬೆಲ್ಲ ತಿನ್ಪೀರು ಕೈಪೆ ಪೋವಡಂದು ಆಂಡ ಪರ್ಪು ನೆಡ್ದು ದುಂಬು ಬೆಲ್ಲ ತಿನ್ನೊಡಿಗೆ ಕಾಲಿ ಬಂಜಿಗೆ ಚೀಪೆ ಬೂರ್ನಗ ಬಂಜಡಿತ್ತಿ ಪುರಿಕುಲು ಮಾತ ಭಯಂಗಾದು ಕುಡ್ಲಾ ಚೀಪೆ ಬರ್ಪುಣೊಂದು ಕಾಪೋಗೆ ಅಪ್ಪಗೆ ಈ ಮರ್ದು ಬೂರುಂಡ ನಮಕ್ ಉಪದ್ರಗೊಪ್ಪಿನ ಪುರಿಕುಲ್ ಪೂರ ಸೈತ್ಪ ಮನ್ಪೇರು ಪಾಲದ ಕೆತ್ತನ ಕಲ್ಲಡೆ ಗುದ್ದುದು ದಾಯ ಕನ್ರೋಡು ಕತ್ತಿ ಕರ್ಬ ತಾಗಂಡ ಅವು ಪೂರ್ತಿ ವಿಷಮಯ ಆಪುಂಡಿಗೆ ಪನ್ಪೇರು ಅಂಚ ಆದಿಪ್ಪು ಒಂಜಿ ಚೊಂಬು ಪೇರುಗು ಒಂಜಿ ಬೊಟ್ಟ ಪುಲಿ ಬೂರುಂಡ ಇಡೀ ಪೇರ್ ಪೂಜ ಇನ್ನೇನು ಪುಲ್ಯಗಾಂಡೆ ಬತ್ತಲೆ ಬೋದು ಕನರೋಡು ಪನ್ಪಿನ ಪಾತೆರ ಉಂಡು ಅಮಾವಾಸ್ಯ ಸಮಯಡು ಭೂತ ಪ್ರೇತಲೆನ ಉಪದ್ರ ಜಾಸ್ತಿ ಪಂದು ಹಿರಿಯಕುಲು ತಿರಿಯೊಂದಿನ ಸತ್ಯ ಆಂಡ ಬೆತ್ತಲೆ ಮೇಯ್ಕ್ ಭೂತ ಪ್ರೇತಲ್ಲ ಪೋಡಿವಗೆ ಅಂಚಾದ್ ಕಾಂಡದ ಕತ್ತಲದ ಪೊರ್ತುಗು ಅಂಚ ಪೋಂಡ ಒಯ್ತಲ ಉಪದ್ರ ಉಪ್ಪುಜಿ ಬಂದು ಪನ್ಪೇರು ಆಟಿದ ಅಮಾವಾಸ್ಯ ದಾನಿಯೇ ಕಂಡೊಲಿಗೆ ಕಳ್ಳಿ ಕಾಪು ಕುತ್ತುನ ಕೆಲಸ ನಡಪುಂಡು ಕಂಡದ ಬುಲೆಕ್ ತರಕಾರಿ ತೋಟೊಲಿಗ್ ಜನಕ್ಲ ದೃಷ್ಟಿ ಬೂರೆರ ಬಲ್ಲಿಂದ ನೆನ್ಮಲ್ಪುವೆರು ಅತ್ತಂದೆ ನೆಟ್ ರೋಗ ನಿರೋಧಕ ಶಕ್ತಿಲ ಉಂಡೊಂದು ಪನ್ಪೇರು ಕಳ್ಳಿಡ್ ದೃಷ್ಟಿ ನಿವಾರಕ ಮಾಂತ್ರಿಕ ಶಕ್ತಿ ಉಂಡೊಂದು ನಮ್ಮ ಹಿರಿಯರಿನ ನಂಬಿಕೆ ಅಮಾವಾಸ್ಯ ದಾನಿಯೇ ದಾನ ಬುಟ್ಪುನ ತೀರ್ಥ ಮೀಪಿನ ಕ್ರಮಲ ಉಂಡು ಅಂಚಾದ್ ಆಟಿ ತಿಂಗಳುಡು ಆಟಿದ ಅಮಾವಾಸ್ಯ ದಿನ ಕೆಲವಾತ ಆಚರಣೆಲು ನಮಕ್ ತೋಜುವ ಪಾಲದ ಕೆತ್ತದ ಕಷಾಯ ಪರ್ಪುನಿ ಬೂತಲೆಗ್ ಅಗಲ್ ಬಲಸುನಿ ಕಳ್ಳಿ ಕಾಪು ಕುತ್ತುನಿ ದಾನ ಬುಟ್ಪುನಿ ತೀರ್ಥ ಮೀಪುನಿ ಆಂಡ ನಮ ತೂಪಿನ ಮಾತಾ ಆಚರಣೆದ ವಿಧಿವಿಧಾನದ ಪಿರವುಡು ಉಪ್ಪುನ ಮಲ್ಲ ಶಕ್ತಿ ಪಂಡ ಅವು ನಮ್ಮ ನಂಬಿಕೆ ಹೊಸ ಮದ್ಮಲೆನು ಆಟಿಕುಲ್ಲೆರೆ ಅಪ್ಪ ಎಲ್ಲೆಡೆ ಕಡಪವನಿ ದಾಯಿ ಕೆಲವು ಪಂಡಿತರ ಅಭಿಪ್ರಾಯ ಪ್ರಕಾರ ಮದ್ಮಯನ ಸುರುಟಿ ಅಲ್ಲಿಗೆ ಕಣ್ಣನ ಇಲ್ಲದ ಕಷ್ಟ ತೂದು ಮನಸ್ಸು ಇಲ್ಯಾಪಿನ ಬುರ್ಚಿ ಪನ್ಪಿನ ಕಾರಣ ಅಪ್ಪ ಎಲ್ಲಡಿ ಏತು ಕಷ್ಟ ಇತ್ತಂಡಲ್ಲ ಪೊಣ್ಣುಲಿಗ ಅವು ಕಷ್ಟ ಬಂದ ಆಪುಜಿ ಅಂಚಾದ ಆಟಿ ತಿಂಗೊಲುದ ಕಷ್ಟ ಸುಖ ಎಂಚಿನ ಇತ್ತಂಡಲ್ಲ ಅಪ್ಪ ಇಲ್ಲಡಿ ಉಪ್ಪಡು ಪನ್ಪಿನ ಒಂಜಿ ಅಭಿಪ್ರಾಯ ಆಟಿಡ ಮಾಮಿ ಮರ್ಮಲೆ ಒಟ್ಟಿಗೆ ಇತ್ತಂಡ ಮಾಮಿನ ಕಣ್ಣು ಕೂಡ ಉಂಡಿಗೆ ಪನ್ಪಿನ ಪಾತೆರ ಇನಿ ಮುಟ್ಟಲ ಚಾಲ್ತಿಡು ಉಂಡು ಹಿರಿಯಕುಲೆ ಉಪಾಯಡು ಮಲ್ತಿದಿನ ಒಂಜಿ ಕಟ್ಟು ತೂಜೋಡು
ದುಂಬು ಪೂರ ಅವರೇ ಮದ್ಮೆ ಅದು ಕಂಡನಿಲ್ಲಡು ಪೊಗ್ಗಿ ಪೊಣ್ಣನು ಬೊಕ್ಕ ಪಿರ ಅಪ್ಪೆ ಇಲ್ಲಡು ಕಂಡನಿಲ್ಲದಕ್ಲು ಏಪ ಕಡಪುಡುವೆರಿಂದೆ ಗೊತ್ತಿಜ್ಜಿ. ಜೋರುದ ಮಾಮಿ ಅಲ್ಲಾಂಡ ಈ ಮರ್ಮಲಲ್ಲೇನು ಸಾಧಾರಣ ಬೊಡಿದೆತ್ತೊಂದಿತ್ತೇರು. ಆಟಿ ಬನ್ನಗ ನನ್ನ ಎನ್ನ ಕಣ್ಣು ಪುಡವನ ಬೊಡ್ಚಿಂದು ಮಾಮಿಯ ಮರ್ಮಲೆನ ಅಪ್ಪೆಲ್ಲಡೆ ಕಡಪುಡುದು ಕೊರ್ಪಲು. ದುಮ್ಮು ಮಾಮಿ ಮರ್ಮಲ್ ಪಂಡ ಉಚ್ಚುಲ ಮುಂಗುಸಿಲ ಇತ್ತಿಲೆಕ್ಕ. ಮಾಮಿ ಮರ್ಮಲೆನ ಏತು ಪೊರ್ಲು ತುಂಡಲ್ಲ ಅಲು ಜೋರ್ದ ಮಾಮಿಯೇ. ಮರ್ಮಲೆ ಏತು ಹೊಂದಾಣಿಕೆ ಮಲ್ತೊಂದು ಪೋಯಡಲ್ಲ ಅಲು ಜೋರ್ದ ಮರ್ಮಲೆ. ಇಡೀ ದಿನ ಇಲ್ಲಡು ಬೇಲೆದಕ್ಕಲೆಕ್ಕ ಸೊಂದಂತಿನ ಮರ್ಮಲ್ ಆಟಿ ತಿಂಗೊಳ್ಡು ಇಜ್ಜಾಂದೆ ಆನಗ ಮಾಮಿಗ್ ಕಣ್ಣನೆಗ್ ಇಲ್ಲದಕ್ಲೆ ಪೂರ ಅಲೆನ ಮಹತ್ವ ಗೊತ್ತಾಪುಂಡು. ಮಾಮಿನ ಮನಸ್ಸುಲ ಮರ್ಮಲೆನ ಬಗ್ಗೆ ಒಂತೆ ಮೆದು ಆಪಿನ ಒಂಜಿ ಕ್ಷಣ ಬರ್ಪುಂಡು. ಆಲು ನನ್ನ ಬತ್ತಿನ ಅಲ್ಲಿನ ಎಡ್ಡೆ ರೀತಿಡೆ ನಡಪೋಡು ಪನ್ಪಿನ ಒಂಜಿ ಹೊಸ ಭಾವನೆ ಮಾಮಿಗೆ ಬರ್ಪಿನ ಅವಕಾಶ ಉಂಡು. ಮರ್ಮಲ್ ಪೋಯಿನೆ ಸ್ವಂತ ಮಗಲ ಆಟಿಕುಲ್ಲೇರ ಬತ್ತಿನಾಲು ಅಲೆನ ಕಣ್ಣನ ಇಲ್ಲದಕ್ಕಲೆನ ಮಾಮಿನ ದೂರುಲೇನ್ ಪುರ ಪಣೊಂದು ಕಣ್ಣ ನೀರು ಪಾಡ್ನಾಗ ಈ ಮಾಮಿಗೆ ಕುಡಂತೆ ಆಲೋಚನೆ ಮಲ್ಪರೆ ಅವಕಾಶ ತಿಕ್ಕೊಂಡು ಒಂಜಿ ಮಾಮಿ ಆದ ಮರ್ಮಲೆನ ಎಂಚ ಮೋಕೆಡು ತೂವಲಿ ಪಂದು ಆಲೋಚನೆ ಬರು. ಈ ಮೇಟ್ ಮರ್ಮಲೆನ ಅಪ್ಪೆಲ ಜೋರ್ದ ಮಾಮಿ ಆದಿತ್ತಂದ ಈ ಮಗಲೆನ ಕಷ್ಟಕ್ಕೆಂದ ಅಲ್ಪಲ ಒಂಜಿ ಎಡ್ಡೆ ವಾತಾವರಣ ಬುಲಾಯರ ಸಾಧ್ಯತೆ ಉಂಡು. ಅಂಚ ಕೆಲವು ಕುಟುಂಬಲು ಮರ್ಮಲೆನ ಆಟಿಕುಲ್ಲೆರ ಕಡಪವನ ಸಂದರ್ಭಡು ಭಾವನಾತ್ಮಕವಾದ ಒಟ್ಟಾಪಿನ ಸಂಬಂಧ ಜಾಸ್ತಿ ಆವಡ್ ಬಂದು ದುಂಬುದಕ್ಲು ಮಲ್ತಿದ್ನ ಕ್ರಮ ಪಂಡದಿಲ್ಲ ಪನೊಲಿ. ಅವತ್ತಂದೆ ಈ ಪೊರ್ತುಗು ಗರ್ಭಧಾರಣೆ ಆಯರ ಬಲ್ಲಿ ಪನ್ಪಿನ ಉದ್ದೇಶುಡ್ಲ ಕಂಡನೆ ಬೊಡೆದಿನ ದೂರ ದಿವಂತಿರ ಪನ್ಪಿನ ಪಾತೆರಲ ಉಂಡು. ದಾಯ ಪಂಡ ಈ ಪೊರ್ತುಡು ಗರ್ಭಧಾರಣೆ ಆಂಡ ಬಾಲೆ ಪುಟ್ಟುನ ಪೊರ್ತು ಕಡು ಬೇಸಿಗೆ ಆಪುಂಡು. ಆ ಸೆಕೆಗೆ ಪೆದ್ಮಿದಿ ಬಾಲೆಗೆ ತೊಂದರೆ ಆಯರಿ ಬಲ್ಲಿ ಪನ್ಪಿನಲ್ಲ ಆಲೋಚನೆ ಉಪ್ಪು. ಆಟಿ ತಿಂಗಳುಡು ಒವ್ವೇ ದೈಲ್ನ ನಡುಪುಜೇರು ಸಾಗೊಳಿದ ಕೆಲಸಲ್ನ ಕಾರ್ತೆಲ್ದ ಉಲಾಯಿ ಮುಗಿತದು ಕುಲ್ವೇರು. ಆಟಿಡು ಸೊಪ್ಪು ತರಕಾರಿ ಗೆಡ್ಡೆಲಿನ ಹೆಚ್ಚು ತಿನ್ನೋಡು ಪನ್ಪೇರು ದಾಯಿಗೆ. ದುಂಬು ಪೂರ ಆಟಿ ತಿಂಗಳುದ ಕಷ್ಟದ ದಿನಕುಲು ಪಂಡ ಬಂಜದ ಬಡವನು ತಂಪು ಮಲ್ಪರೆ ಆವಂದಿನಾತು. ಐಕಾತ್ರ ಪ್ರಕೃತಿಯ ನಂಕ ಆ ಪೊರ್ತುಡು ಬೋಡಾಪಿನ ತೆನಸುಲೇನ ಅಲ್ಪಲ್ಪ ಕೊರ್ಪುಂಡು. ತರಕಾರಿ ಸೊಪ್ಪುಲು ಗೆಡ್ಡೆಲು ಮಂಡ ಕಣಿಲೆ ತೇವು ತೊಜಂಕ್ ನರೆ ಈಯರ್ಗಡ್ಡೆ ಅಡ್ಡಬಾರೆ ಎದ್ರೊಳ್ಳಿಕಾಯಿ ಲಾಂಬು ಇಂಚಿನ ಮಾತ. ಇನ್ನೇನು ಆಟಿ ತಿಂಗಳು ತಿಂದುಂಡ ಆರೋಗ್ಯಗೂ ಬಾರಿ ಎಡ್ಡೆ. ಬೇತೆ ಸಮಯಡು ತಿಂದುಂಡ ಶರೀರೋಡು ಬೇತೆ ಬೇತೆ ಬಾಧೆಲು ತೋಚಿದು ಬರುವ. ಅವತ್ತಂದೆ ನಮ್ಮ ಮರಿಯಲ್ಲು ಅಟ್ಟಣೆ ಮಲ್ತಿದ್ದಿಪಿನ ಉಪ್ಪಡಚ್ಚಿರು ನೀರುಪ್ಪಡ್ದ ಕುಕ್ಕುಲು ಚಲ್ಲಂಗಾಯಿ ಪೆಜಕಾಯಿ ಪೆಲಕಾಯಿದ ಗೂಂಜಿ ಒಂದು ಮಾತ. ಕೆಲ ಮಾತ ದೈಕ್ಲೆನ ಕೊಡಿ ಕಂತದ ಮಲ್ಪುನ ಕಜಿಪು ಪಸಂಗಾರಿ. ಒಂದು ಮಾತ ನಮ್ಮ ಶರೀರೋಡು ಆಟಿ ತಿಂಗಳುಡು ರೋಗ ನಿರೋಧಕ ಶಕ್ತಿನ ಹೆಚ್ಚಿಗೆ ಮಲ್ಪುನ ಸೊತ್ತುಲು. ದೈವ ದೇವರನ ಆರಾಧನೆ ಇಜ್ಜಿದಾಯಗ್. ಆಟಿ ತಿಂಗಳು ಬಡತನ ಕಾರಣವಾದ ದೈವ ದೇವರನ ಪೂಜೆ ಪುರಸ್ಕಾರ ಕಡಿಮೆ. ಅಂಕ ಆಯನ ಜಾತ್ರೆ ನೇಮೊಲೆಗ್ ಬರ್ಸದ ಕಾರಣದ ಹತ್ರ ಸಾಧ್ಯತೆ ಕಮ್ಮಿ. ಆಂಡಲ ನಮ್ಮೊಟ್ಟಿಗೆ ಎಪಲ ಉಪ್ಪುನ ನಮ್ಮ ತೀರ್ಪೋಯ್ ಹಿರಿಯರು ಗುಳಿಗ ಕಲ್ಲುಟ್ಟಿ ದೈವಲೆಗ್ ಆಟಿದ ಅಗೇಲ್ ಪಂದು ಬಲಸುವ. ಆಟಿದ ಅಗೇಲ್ ಪಂಡ ಎಲ್ಯ ಮಟ್ಟದ ಸೇವೆ ಪಂದೇ ಅರ್ಥ. ಆಟಿಡ ಅಗೇಲು ಸೋನೊಡು ಕೋಲ ಪನ್ಪಿನ ಪಾತೆರನೆ ಉಂಡು. ಆಟಿ ಕಳಿಂಜೆ ದಾಯೆ ಆಟಿ ತಿಂಗಳುಡು ತುಳುನಾಡಿಡಿ ನೇಲೆ ನೇಲೆ ಪುದೇಲು ಪಂತಿಲು ಬುಲೆಪುನ ಪೊರ್ತು ಕೆಸರು ಮಣ್ಣು ನೆಡ್ದಾತ್ರ ಉಮಿಲು ಪಾಂತೆ ಕೆಲೆಂಜಿ ರೋಗಾಣುಲು ಪುಟ್ಟುವ. ತೆನಸುದ ಅಭಾವರದು ರೋಗ ನಿರೋಧಕ ಶಕ್ತಿಲ ಕಮ್ಮಿ. ಜೋರು ಬರ್ಸ ಬತ್ತಂಡ ಬೊಲ್ಲ ತೋಡು ಕೆರೆ ಗುವೆಲು ದಿಂಜಿದು ಪರಪುನಿ ಕೈಕಂಜುಲು ನರಮಾನಿಲು ಕಿನ್ನೆ ಕಿನ್ನೆ ಜೋಕುಲು ಬೊಲ್ಲೊಡು ಪೋಪಿನ ಸಂಭವ ಜಾಸ್ತಿ. ಕೆಲವು ಸಲ ಭಾರೀ ಚುಟಿತ ದುಂಬು ಆಟಿದ ದುಂಬುಗು ಆನದ ಬೆರಿಪುಡವು ಪನ್ಪಿನ ಪಾತೆರನೆ ಉಂಡು. ಅಂತೂ ಆಟಿ ಪಂಡ ಬಡವು ರೋಗ ಪೋಡಿಗೆದ ವಾತಾವರಣ ಸಂಕಷ್ಟದ ಪರಮಾವಧಿ ಬೊಕ್ಕ ಸುಖದ ನಿರೀಕ್ಷದ ನಡುತ್ತ ಶೂನ್ಯ ಕಾಲ. ಈ ಕಾಲವು ನಮ್ಮ ಹಿರಿಯರು ಮಾರಿ ಬಂದು ಪುದರ್ದಿಯರು. ನಮ್ಮ ಜನಪದರು ಮಾಂತ್ರಿಕ ವಿದ್ಯೆಡು ರೋಗ ನಿವಾರಣೆ ಸಾಧ್ಯ ಬಂದು ನಂಬು ದಿನಕುಲು ಮಲ್ತು ತೋಜಾ ದಿನಕುಲು. ನಮ್ಮ ಇತ್ತೆದ ಕಾಲದ ಕುಲ್ಲ ದೃಷ್ಟಿ ದೆಪ್ಪುನಿ ಈಡುಕಟ್ಟು ದೀಪುನಿ ಕೊದಿ ದೆಪ್ಪುನಿ ಬಲಿಮೆಕೇನುನಿ ಇಂಚಿನೇನು ಮಾತ ಇತ್ತೆಲ್ಲ ನಮ್ಮೊಂದುಲ್ಲ. ಆ ಕಾಲದ ಕ್ಲೆಗೆ ಇಂಚಿನ ನಂಬಿಕೆಲೆ ಜೀವಾಳ. ಆಟಿ ಕಳಿಂಜ ಪಂಡ ಒಂಜಿ ಮಾಂತ್ರಿಕ ಕುಣಿತ. ಇಲ್ಲದ ಬತ್ತದು ನಲಿಪು ನಾಯೆ ಇಲ್ಲದಕ್ಲೆ ನಮ್ ಮನಸ್ಸಿಡಿತಿನ ಪೋಡಿಗೆ ರೋಗ ಇಂದೇನು ಮಾತ ದೂರ ಮಲ್ಪುವೆ ಪನ್ಪಿ ನಂಬುಗೆ. ಫಲ ಕೊನಂದಿನ ಮರತ ಮುದೇಲಿಗೆ ಆಟಿ ಕಳಿಂಜ ನೀರು ಮೈತೇಡ ಅವು ಫಲ ಕೊರ್ಪುಂಡು. ಮದಿಮಲ ಒಂದಿನ ಪೊಣ್ಣನ ತರೆಕ ಆಟಿ ಕಳಿಂಜ ನೀರು ಮೈತೇಡ ಆಲ್ ಪೊಂಜ ವಾಪಲ್ ಪನ್ಪಿನ ನಂಬಿಕೆ. ಒಂದು ಪೂರ ಫಲವಂತಿಗೆದ ಆಚರಣೆಲು ಬೊಕ ನಂಬಿಕೆದ ಮಿತ್ತು ಉಂತಿದಿ ನಾವು. ನಮ್ಮ ಮೈ ಮನಸ್ಸದ ಆತಂಕೊಲೆ ಆಟಿ ಕಳಿಂಜ ದೂರ ಮಲ್ತಿ ಲೆಕ್ಕನೆ ನಮ್ಮ ಇಲ್ಲದುಲೈದ ಕುರೇನು ಪಿದೈ ಪಾಡುಗ ಪನ್ಪಿನ ನೆಲೆಟ್
ಆಟಿ ಪಿದಾಯಿ ಪಾಡುನ ಕ್ರಮಲ ನಡಪುಂಡು. ಆಟಿ ತಿಂಗೊಲದ ಬಗ್ಗೆ ಒಂಜಾತ್ ವಿಷಯಲೇನು ತೆರಿಯೊಂಡ. ನನ್ನ ಇತ್ತದ ದಿನಕುಲ್ನ ಬಗ್ಗೆ ಆಲೋಚನೆ ಮಲ್ಪುನಾಗ ಆಟಿ ಅಬ್ಬರ ಆವೊಂದುಂಡ ಪನ್ಪಿನ ಪ್ರಶ್ನೆ ದೀನಗ ದುಂಬುದ ಕಾಲದ ಪರಿಸ್ಥಿತಿಯೇ ಬೇತೆ, ಇತ್ತದ ಪರಿಸ್ಥಿತಿಯೇ ಬೇತೆ. ತುಳುನಾಡು ದುಂಬು ಕೃಷಿಯೇ ಪ್ರಧಾನ ಆದಾಯ ಮೂಲ. ಬೇತೆ ಉದ್ಯಮ ಇತ್ತಿಜಿ, ಜನಕ್ಲೆಗ್ ಕೃಷಿ ಬುಡ್ದು ಬೇತೆ ಕೆಲಸ ಗೊತ್ತಿಜ್ಜಿ. ಆಂಡ ಇತ್ತೆ ಕೃಷಿ ಬುಡ್ದು ಬೇತೆ ಮಾತ ಗೊತ್ತುಂಡು ಪನ್ಪಿಲೆ ಕಾತುಂಡು. ಆದಾಯಗೂ ಕೊರತೆ ಇಜ್ಜಿ, ಆರ್ಥಿಕ ಸಂಕಷ್ಟ ಕಡಿಮೆ. ಅಂಚಾದು ದುಂಬುದ ಕಷ್ಟೊಳೆದ ಅನುಭವ ಇತ್ತದಕ್ಲೆಗ್ ಆಪಿನ ಎಂಚ. ದುಂಬುದ ಬಡತನದ ಲಕ್ಷಣಲೇನು ನಮ್ಮ ಕಣ್ಣೆದುರು ಕನಪಿನಿ ಎಂಚ. ದುಂಬುದಕುಲು ಆಟಿ ತಿಂಗೊಲುನು ಅನುಭವಿಸಿದೇರು. ಇತ್ತದಕುಲು ಅಕಲ್ನ ಅನುಭವಲು ಎಂಚ ಇತ್ತನ್ನು ಪಂಡದು ಇತ್ತದ ಜವಣರ ಜೋಕ್ಲಿಗೆ ತಿರುಪಾಯರ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಈ ಪ್ರಯತ್ನ ಕೆಲವಾತು ಸಲ ನಮಗ್ ಅಬ್ಬರ ಬಂದೆಲ್ಲ ತೋಜುಂಡು. ಅಂಡ ಐತ ಒಟ್ಟಿಗೆ ಎಡ್ಡೆ ಉದ್ದೇಶ ಎಲ್ಲ ತೋಜುನೇನು ಮರಪೆರ ಬೆಲ್ಲಿ. ನಮ್ಮ ಆಟಿಡೊಂಜು ದಿನ, ಆಟಿದ ಕೂಟ, ಆಟಿದ ನೆಂಪು, ಆಟಿದ ಮಿನದನ ಇಂಚಿನ ಮಾತ ಶೀರ್ಷಿಕೆ ದಡಿಟ್ಟು ಆಟಿ ತಿಂಗೊಲುನು ಆಟಿ ಕಳಿಂಜನು ಆಟಿದ ಬಗ್ಗೆ ಮಾಹಿತಿಲೇನು ಆಟಿದ ತೆನಸುಲೇನು ನಮ್ಮ ಇತ್ತದ ಪೀಳಿಗೆಗೆ ತಿರುಪ ಒಂದಿಲ್ಲ. ಹಳ್ಳಿಡಿತ್ತಿನಕಲು ಒಂತೆ ಮಟ್ಟಗಾಂಡಲ್ಲ ಆಟಿನ ಅನುಭವಿಸುವೆರು. ಆಂಡ ಪೇಂಟೆಡಿತ್ತಿನ ಜನಕುಲಿಗೆ ನೆತ್ತ ಬಗ್ಗೆ ಹೆಚ್ಚಿನ ತಿಳುವಳಿಕೆ ಇಜ್ಜಿ. ಬೇತೆ ಬೇತೆ ಸಂಘಟನೆಲು ಆಟಿದ ಬಗ್ಗೆ ಕಾರ್ಯಕ್ರಮಲೇನು ಮಲ್ಪುವ. ಆಂಡ ಕೆಲವು ಕಡೆಟ್ ಐತ ಉದ್ದೇಶ ಕುಡಿಮುಟ್ಟುಜಿ. ತೋರಿಕೆಗೊಂಜಿ ಕಾರ್ಯಕ್ರಮ ಮಲ್ತನ್ನ ಆಂಡು ಅವು ಜನಕುಲಿಗೆ ಮುಟ್ಟುದುಂಡ ಇಜ್ಜ ಪನ್ಪಿನ ಗೇನಾಕ್ಲಿಗೆ ಇಜ್ಜಿ. ಅಕ್ಕಲ್ ನಕಲ್ನ ಇಲ್ಲಡೆ ಮಲ್ತಿನ ತೆನಸುಲೇನು ಸೇರಿನಕ್ಲಿ ಬಲಸುನು ನಾಲು ಉಪದೇಶ ಪನ್ಪುನಿ, ಆಡಂಬರ ಪ್ರದರ್ಶನ ಮಲ್ಪುನಿ. ಈತಕ್ಕೆ ಕಾರ್ಯಕ್ರಮಲು ಸೀಮಿತವಾದುಂಡು. ಮಾತ ಕಡೆಟು ಪನ್ಪುಜಿ ಕೆಲವು ಕಡೆಟು. ಆಟಿದ ಬಗ್ಗೆ ಏರೆಗಿಲ್ಲ ಕನಿಷ್ಠ ತಿಳುವಳಿಕೆ ಅತ್ತನ್ನ ಕಾಳಜಿನ ತೆರಿಯನರೆ ಅವಕಾಶ ಆಪುಜಿ. ಏರ್ನಲ ಉಪನ್ಯಾಸ ಇತ್ತನ್ನ ಅವೆನಿಕೇನರ ತಾಳ್ಮೆಲ ಏರೆಡಲ ಇಜ್ಜಿ. ಪೇಂಟದ ಜೋಕುಲಂತೂ ಇಂಚಿನ ಕಾರ್ಯಕ್ರಮಗೂ ಬರ್ಪಿನೇ ಇಜ್ಜಿ. ಆಡಂಬರ ಪ್ರದರ್ಶನನೇ ಕಾರ್ಯಕ್ರಮ ಆಯರ ಬಲ್ಲಿ. ಅಂಚಾಣ ನಮ್ಮ ಜೋಕ್ಲೆ ನಮ್ಮಡ ಪ್ರಶ್ನೆಗೇನ ಆಟಿ ಪನ್ನಗ ಬಾರಿ ಬಂಗದ ತಿಂಗೊಲು ಪನ್ಪರು ಅಣ ನಿಕುಲಿಂದೇನು ಆಚರಣೆ ಮಲ್ಪುನ ರೀತಿ ತುನಗೆ ಇಂಕ್ಲೆಗ್ ಇಡೀ ವರ್ಷ ಆಟಿಯೇ ಉಪ್ಪಡ್ ಬಂದು ತೋಜುಂಡು ಬಂದು. ಆಟಿಡ್ ಬಡತನ ಬಂಗ ಬಂಗ ಪಂದ ನಮ್ಮ ಬಾಯ್ಡ್ ಪನೊಂದು ಪ್ರದರ್ಶನಡು ವೈಭವ ತೋಜಾಂಡ ನಮ್ಮ ಜೋಕ್ಲು ಗೊಂದಲಾಪಿನಿ ಸಹಜ. ಇತ್ತದ ಆಟಿದ ಲೇಸಿಲಿಡ್ ಆಟಿ ತಿಂಗೊಲ್ದ ತೆನಸಲದ ಬಗ್ಗೆ ಹೆಚ್ಚಿಗೆ ಆದ್ಯತೆ ಕೊರೊಂದುಲ್ಲೇರು. ಕೆಲವು ಕಡೆ ಟಚ್ಪ ಬಗೆ 200 ಬಗೆ 250 ಬಗೆ ಬಂಡದು. ತೆನಸಲಿಗೆ ಹೆಚ್ಚಿನ ಮಹತ್ವ ಕೊರಿಲೆಕ್ಕನೆ ಆಟಿ ತಿಂಗೊಲುಡು ಆ ತೆನಸುಲು ದಾಯಗಾತ್ರ ವಿಶೇಷ ಆತನ್ ಪಂದ ಐತ ಔಷಧೀಯ ಗುಣಗಳೆಲ್ಲ ತಿರಿಪಾವನ ಅಗತ್ಯ ಉಂಡು. ನಮಲ ತೆರಿಯನೊಡು ಪಾಕಿದಕ್ಲೆಲ್ಲ ತಿರಿಪೋಡು. ಆಟಿ ಅಮಾವಾಸ್ಯೆ ದಾನಿ ಪಾಲೆದ ಕೆತ್ತದ ಕಷಾಯನು ಇತ್ತ ಕೆಲವು ಕಡೆ ಕೆಲವು ಸಂಘ ಸಂಸ್ಥೆಲು ಮಾತೆರೆಗ್ಲ ಪಟ್ಟೊಂದುಲ್ಲೇರು. ಜನಕುಲು ಲೈನ್ ಪತ್ತದು ಉಂತುವೆರು. ಸುಲಪಡು ಒಂದು ತಿಕ್ಕನಾಗ ಅವ್ವ ಮರಡ್ದು ತಿಕ್ಕುನು ಅವಿನ ಎಂಚ ಮಲ್ಪುನಗ ಐಕ್ಕು ಸೇರ ಅವನ ಸಂಬಾರ ಸೊತ್ತುಲದಾದ ಒಂದು ಮಾತ ನಗಣ್ಣೆ ಆಪುಂಡು. ಆಟಿ ಅಮಾವಾಸ್ಯೆ ದಾನಿ ಕಷಾಯ ಪರಂಡಾಂಡು ಮೆತ್ತದ ಗಂಜಿ ತಿಂದನ್ನಾಂಡು ಆ ತೆಟ್ಟೆ ಆಟಿ ಅಮಾವಾಸ್ಯೆ ಕರೆದು ಪೋಪುಂಡು. ಆಂಡಲ್ಲ ಆಟಿ ಅಮಾವಾಸ್ಯೆ ದಾನಿ ಕಷಾಯ ಪರಡು ಮೆತ್ತದ ಗಂಜಿ ತಿನ್ನೋಡು ಪನ್ಪಿನ ಗೇನ ಉಂಡತಿ ಅವು ಕುಶಿತ ವಿಷಯ. ದುಂಬುದ ಕಾಲೊಡು ಮಲ್ಲ ಮಲ್ಲ ಸಾಗುವಳಿದಕ್ಲೆಗ್ ಜಮೀನ್ದಾರ್ನಕ್ಲೆಗ್ ಆಟಿದ ಬಂಗ ನಮ್ಮ ಪನ್ಪಿನಂಚೆ ಇತ್ತಿಜಿ. ತನ್ಕ್ಲಿನ ಒಕ್ಕೆಲ್ದಕ್ಲೆಗ್ ಬೇಲದಕ್ಲೆಗ್ ಆ ಪುಡ್ತುಗು ಅರಿತಾರೈಕುರು ದಕುಲ್ಲ ಸಹಾಯ ಮಲ್ತೊಂತೇರು. ಬೆಂದದ ತಿನ್ಪಿನಕ್ಲೆಗ್ ಪಾಪದಕ್ಲೆಗ್ ಬಂಗದ ದಿನಕುಲೆ. ಆಂಡ ಮಲ್ಲಕುಲ್ಲ ಆಟಿ ತಿಂಗುಲ್ದ ಪ್ರತಿಯೊಂದು ವಿಷಯನು ಅನುಭವಿಸಂತೇರು ತೆರಿದಿತ್ತೇರು. ಮರಿಯಲದ ಅಟ್ಟನೆ ಮಾತಾ ಇಲ್ಲದಕ್ಲೆಕ್ಕನೆ ಅಕಲ್ನ ಇಲ್ಲಾಡೆಲ್ಲ ನಡತೊಂತುಂಡು. ಮಾತೆರು ತಿನ್ಪಿನ ತೆನಸ್ಲೇನೆ ಆ ಪುಡ್ತುಗು ಅಕುಲ್ಲ ತಿನ್ನೊಂದಿತ್ತೇರು. ತನಕುಲು ಮಲ್ಲಕುಲು ಪಾಪದಕುಲು ತಿನ್ಪಿನೇನು ಇಂಕುಲು ತಿನ್ಪುಜ ಪನ್ಪಿನೇನು ನಮಕೇಂದುಜ. ತೊಜಂಕ್ ಕಣಿಲೆ ಪತ್ರೊಡ್ಡೆ ತೇವ್ದ ತೇಟ್ಲ ಕಜಿಪು ಪಸಂಗಾರಿ ಸಾಂತನಿ ಲಾಂಬು ಗೆಡ್ಡೆಲು ಒಂದು ಮಾತೆರೆಗ್ಲ ಇಷ್ಟ ಆವೊಂದಿತ್ತುಂಡು. ದಾಯಪಂಡ ಅವು ಆ ಪೊರ್ತುಗು ದೇಹಗು ಬಾರಿ ಎಡ್ಡೆ ಪನ್ಪಿನ ಸತ್ಯ ಅಕ್ಲೆಗ್ಲ ಗೊತ್ತಿತ್ತುಂಡು. ಆಟಿ ತಿಂಗೊಲಿಡಿ ಮೈ ಮನಸ್ಸುಗು ಭೂಮಿಡಿತ್ತಿ ಮಣ್ಣದ ಸತ್ವ ಮರ್ದದ ಸತ್ವ ದಿಂಜಂದಿತ್ತುಂಡು ಪನ್ಪಿನವು ವಾಕಾಲೋಗ್ಲ ಸತ್ಯದ ಪಾತೆರ. ಆಂಡ ಇನಿ ಮನುಷ್ಯ ಜೀವನ ಸೀಕು ಸಂಕಟಲಿಡು ಮಾತ್ರೆ ಮರ್ದು ಪತ್ಯ ನೆಟ್ಟೆ ನಡತೊಂದುಂಡು. ದುಂಬುದಕ್ಲು ಮಣ್ಣನು ಪ್ರಕೃತಿನ ಪೂಜೆ ಮಲ್ತೊಂದಿತ್ತೇರು. ಐಟೆ ಬೆನೊಂದಿತ್ತೇರು. ಇತ್ತದಕ್ಲು ಧನಿಕದ ಮೇಲೆ ಮಲ್ಪುಜೇರು. ಮೇಯ್ರ್ದು ಬೆಗರ್ ಪೋಪುಜಿ ಶುಗರ್ ಜಪ್ಪುಜಿ. ಪ್ರಕೃತಿದ ಪ್ರೀತಿ ಕಮ್ಮಿ ಆತುಂಡು. ಯಂತ್ರೊಲೆದ ಮೋಹ ಜಾಸ್ತಿ ಆತುಂಡು. ಮನಸ್ಸಿಡಿ ಗೊಂದಲಮಯ ಒತ್ತಡ. ಅಂಚಾದ ನೆತ್ತೆರದ ಒತ್ತಡಲ ತಿರ್ತಿಮಿತ್ತ ಒಂದೇ ಉಂಡು.
BP ಶುಗರ್ ಹಾರ್ಟ್ ಅಟ್ಯಾಕ್ ಪನ್ಪುನವು ದಿನನಿತ್ಯದ ಮಂತ್ರ ಆತಂಡು. ಆಟಿ ಅಬ್ಬರ ಆ ಒಂದುಂಡ ಎನ್ನ ಅನಿಸಿಕೆದ ಪ್ರಕಾರ ನಮ್ಮ ದುಂಬುದ ಆಟಿದ ಬಡತನದ ಪ್ರದರ್ಶನ ಮಲ್ಪುನು ಎಂಚ ಇತ್ತೆ ಅಂಚಿನ ಪರಿಸ್ಥಿತಿ ಇಜ್ಜಿ. ಆಟಿದ ಬಗ್ಗೆ ಜನಕ್ಲಿಗ ಐಟ್ಲ ಜೋಕುಲು ಜವನಿರೆಗ್ ತೆರ್ಪಾದ್ ಕೊರೊಡ್ಡ ಇಲ್ಲು ಬುರ್ದು ಪಿದಾಯಿ ಮೈದಾಂಡ ಸಭಾಂಗಣೋಡ ಕಾರ್ಯಕ್ರಮ ಮಲ್ತಂಡ ಐಕ್ ತಕ್ಕೆ ವ್ಯವಸ್ಥೆ ಆವೊಡಿ. ಬತ್ತಿನ ಬಿನ್ನಿರೆಗು ಕುಲ್ಲೆರೆ ವೇದಿಕೆದ ವ್ಯವಸ್ಥೆ, ಪಾತೆರೆರೆ ಧ್ವನಿವರ್ಧಕದ ವ್ಯವಸ್ಥೆ, ಬೊಲ್ಪುದ ವ್ಯವಸ್ಥೆ, ಬತ್ತಿನಕ್ಲೆಗು ಕುಲ್ಲೆರೆ ವ್ಯವಸ್ಥೆ, ಒಣಸದ ವ್ಯವಸ್ಥೆ, ಆಟಿದ ತೆನಸ್ಲೇನು ತೋಜಾವಡು, ಆಟಿಕಳಿಂಜ ಬೋಡು, ಒಂತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೋಡು, ಆಟಿದ ಬಗ್ಗೆ ಪಾತೆರೆರ ಬೋಡು, ಜನಕ್ಲೇನು ಒಟ್ಟು ಸೇರವಡು. ಈತ ಮಾತ ಆನಗ ಜನಕುಲ್ಲ ಸೇರಿಯರಣ್ಣ ಅವಂಜಿ ಅಬ್ಬರನೆ ಆಪುಂಡು. ನಮ್ಮಲ್ಲ ಓಲಾಂಡಲ ಕಾರ್ಯಕ್ರಮಗ ಪೋದು ಬನ್ನಾಗ ಎರ್ಲ ಸುರುಟ್ಟಿಗೇನು ಪ್ರಶ್ನೆ ಜನ ಇತ್ತೇರ ಒಂದು ಜನ ಸೇರ್ಜೆರ್ಡ ಕಾರ್ಯಕ್ರಮ ಪೊರ್ಲಾಪುಜಿ ಜನ ಸೇರಿಯರಂಡ ಐಕೊಂದು ಮಾತ ವ್ಯವಸ್ಥೆ ಬೋಡು ಅಂಚಾದುಪ್ಪುನಗ ಅಬ್ಬರದ ವಿಷಯ ಬರ್ಪುಜಿ ಅಣ್ಣ ಯಾನ ಎಕಡ ಪಂಡಿ ಲೆಕ್ಕ ಆಡಂಬರ ಪ್ರದರ್ಶನನೇ ಕಾರ್ಯಕ್ರಮ ಆಯರ ಬಲ್ಲಿ. ಆ ಕಾರ್ಯಕ್ರಮದ್ದು ಜನಕ್ಲೆಗೊಂಜಿ ಸಂದೇಶ ತಿಕ್ಕನಂಚ ಅವಡು ಒಂತೆ ತೆರೆಯನರೆ ಅವಕಾಶ ತಿಕ್ಕೊಡು ತೋರಿಕೆಗೊಂಜಿ ಕಾರ್ಯಕ್ರಮ ಆವರ ಬಲ್ಲಿ. ನಮ ಇತ್ತೆ ಆಟಿ ತಿಂಗಳುಡೆ ಉಲ್ಲ ತಿರಿನೇನು ಈ ತಿಂಗಳುಡೆ ಅನುಷ್ಠಾನ ಮಲ್ಪುಗ ಹೊಸ ಹೊಸ ಸಂಗತಿಲೇನು ತೆರೆಯೋನುಗ. ಈ ತಿಂಗಳದ ಬಗ್ಗೆ ನಲಾತ ವಿಷಯలను ತೆರೆದಿನಕ್ಲು ಮಸ್ತು ಜನ ಒಪ್ಪೇರು. ಎಂಕು ಗೊತ್ತಿತ್ತಿನೇನು ನಿಖಲ್ನ ಒಟ್ಟಿಗೆ ಪಟ್ಟೊಂಡೆ ಒಂಜಿ ಕುಶಿತ ವಿಷಯ ಪಂಡ ಇತ್ತೆತ್ತೆ ಕೆಲವೆರು ಆಟಿ ತಿಂಗಳುಡ್ಲ ಶುಭ ಕಾರ್ಯ ಮಲ್ಪೆರ ದುಂಬಾತೇರು. ಇತ್ತದ ಅಮಸರದ ಜೀವನುಡು ಪ್ರತಿಯೊಂಜಿ ಕ್ಷಣಲ ಮಹತ್ವ ಪಂದ ನೆನೆಪುನ ಪೊರ್ತುಡು ಈ ಒಂಜಿ ತಿಂಗಳು ವ್ಯರ್ಥ ಮಲ್ಪೆರ ಕೆಲವರು ತಯಾರಿಜ್ಜೇರು. ಆಟಿ ತಿಂಗಳು ಪಂಡ ಅನಿಷ್ಟ ಮನ್ಪಿನ ಭಾವನೆ ದೂರ ಮನ್ಪೆರ ಒಂದು ಎಡ್ಡೆ ಕೆಲಸ. ಅವತ್ತಂದ ನಮ್ಮ ತುಳುನಾಡಿಡೆ ಕೆಲವು ಸಮುದಾಯದಕ್ಲಿಗೆ ಆಟಿದ ಕೆಲವು ದಿನಕ್ಕೂ ಭಾರಿ ಶ್ರೇಷ್ಠವಾಯಿನವು. ಅಕಲ್ನ ಎಡ್ಡೆ ಕೆಲಸಲು ಪೂರ ಈ ದಿನಕ್ಲು ಎಡೆ ನಡಪುಂಡು. ಅಂಚಾದು ತುಳುನಾಡು ಆಟದ ತಿಂಗಳು ಪನ್ನಗ ನಮ್ಮ ಹಿರಿಯಕ್ಲಿನ ನಂಬುಗೆದ ನೆಲತೊಟ್ಟಿಗೆ ಈ ತಿಂಗಳದ ವೈಜ್ಞಾನಿಕ ವೈದ್ಯಕೀಯ ಮಹತ್ವನು ನಮ್ಮ ನನಲಾತ್ ಗಟ್ಟಿ ಮಲ್ಪೊಡು. ಆಟಿ ಅಬ್ಬರ ಆವೊಂದುಂಡ ಪನ್ಪಿನ ಬಗೆಟ್ಲ ಆಲೋಚನೆ ಮಲ್ತೊಂದು ನಮ್ಮ ಜೋಕ್ಲೆಗ್ ಜವಣಿರೆಗ್ ನೆತ್ತ ಬಗ್ಗೆ ಆಸಕ್ತಿ ಪುಟ್ಟಲೆಕ ಮಲ್ಪೋಡು ಪನ್ಪಿನ ಹಾರೈಕೆದೊಟ್ಟಿಗೆ ಎನ್ನ ಪಾತೆರನ್ನು ತಾಳ್ಮೆಡಿಕೇನಿನ ಮೂಲ್ ಪಾತೆರರ ಅವಕಾಶ ಕೊರ್ನ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಮಾತೆರೆಗ್ಲ ಗೌರವದ ವಂದನೆಲು. ಆಟಿದ ಬಗ್ಗೆ ಸವಿಸ್ತಾರವಾದ ವಿವರಿಸ್ಯಾರು ಮೇಡಮ್. ನಮ್ಮ ಪ್ರಕೃತಿ ಲೀಲದ ಬಗ್ಗೆ ವಿವರಿಸ್ಯಾರು. ಅಂಚನೆ ನಮ್ಮ ನಂಕ್ ಬೋಡಿತ್ತಿನ ಮರ್ದು ಮಾತ ಪ್ರಕೃತಿದೇ ತಿಕ್ಕುಡು ಪನ್ಪಿನ ವಿಷಯನ ಪಾಲೆದ ಮರ್ದದ ಕೆತ್ತದ ವಿಷಯ ಕಲ್ಲಿ ಒಂದು ಕಾಪು ಕುತ್ತುನ ವಿಷಯ ಪೂರ ವಿವರಿಸ ಕಡೆಕ್ ಒಂಜಿ ಸಂದೇಶ ಬಾರಿ ಶೋಕುದ ಕೊರಿಯರು ಒಂದು ತೋರಿಕೆಗೆ ಈ ಕ್ರಮ ಆಯರ ಬಲ್ಲಿ ಸೀಮಿತ ಆದುಪ್ಪೆರ ಬಲ್ಲಿ ಪನ್ಪಿನ ವಿಚಾರದೊಂಜಿ ಸಂದೇಶ ಕೊರಿಯರು ಸೊಲ್ಮೆಲು ಮೇಡಮ್. ನನ್ನ ದುಂಬಗ್ ಮಲ್ಲ ದುಂಬುಗು ಪಾತೆರೆರ ಉಲ್ಲೆರು ಮಲ್ಲ ಬಿನ್ನೆರಾದಿ ಬೈದಿನ ಉಪ್ಪುಂದದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜುದ ನಿವೃತ್ತ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಯಾದವ ಕರ್ಕೇರ ಮೇರು. ನಮಸ್ತೆ ಮಾತಿರ್ಲ ಕೇನೋಡೆ ಪ್ರಸಾದ್ ಕೇಂದ್ರ ಸರ್ ಮೇರು ಕರ್ನಾಟಕ ತುಳು ಒಂಜಿ ನಿಮಿಷ ಸರ್. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿತ ಮಾಜಿ ಸದಸ್ಯರು ತುಳುಕುಟದ ಉಡುಪಿ ಸಕ್ರಿಯ ಸದಸ್ಯರಾದ ಬೆನೊಂದುಲ್ಲೇರು ಉಪ್ಪುಂದ ಪದವಿ ಪೂರ್ವ ಕಾಲೇಜ್ ಸರ್ಕಾರಿ ಕಾಲೇಜು 38 ವರ್ಷ ಸೇವೆ ಸಂದೈನಾರು ಮಹಾವನಿತೆ ಪೋರ್ಚುಗೀಸರ್ನ ಎದುರು ಮಿಂಚಿನ ರಾಣಿ ಅಬ್ಬಕ್ಕ ಇಂಚಿನ ಕಲಾವಿದರು ಆಯ್ನ ಮೇರು ಮೊಗವಿರ ಸಾಂಸ್ಕೃತಿಕ ಬದುಕುಡು ಬೊಕ್ಕ ಆರ್ಥಿಕ ಚಿಂತನೆ ಪನ್ಪಿನ ವಿಷಯಟ್ ಕೊಪ್ಪಂ ಯೂನಿವರ್ಸಿಟಿ ಡಾಕ್ಟರೇಟ್ ಪದವಿ ಪಡೆಯರು ಸರ್. ಈತ ವೆಬಿನಾರ್ದ ಬಗ್ಗೆ 2 ಪಾತ್ರ ಪನೋಡು ಒಂದು ಕೇನೊಂದುಲ್ಲೆ ಸರ್. ಬಾರಿ ಮಾತಿರ್ಲ ಸೇರಿದಿನ ಮಾತಿರಗ್ಲ ಸೋಲೈತನ ಸೋಲ್ಮೇಲೆ ನಮ್ಮ ಈ ಪ್ರತಿ ಶನಿವಾರ ನಡಪುನ ಈ ಲೇಸು ಬಾರಿ ತುಳುವೇರ್ನ ಬದುಕನ್ನು ಪೊರ್ಲುಡು ವಿವರಿಸಿದ ಒಂಜಿ ಕಾರ್ಯಕ್ರಮ ಅಕ್ಲೆ ಏರ ಐತ ಪಿರವಡುಲೆ ಅಕಲೆಗೆ ಪುರ ದೇವರ ಕೈಕಾರು ಸುಖಗಳು ಪ್ರಾರ್ಥನೆ. ಇನ್ನಿತ ವಿಷಯ ಆಟಿ ಅಬ್ಬರ ಒಂದುಂಡ ಆಟಿ ಅಬ್ಬರ ಉಂಡನ ಅಬ್ಬರ ಒಂದಂಡ ಪೂಂತೆ ಒಂದು ಕೇನಡು ಹಗುರ ಒಂದು ಕೇನಡು ಈ ಆನಿದ ಕಾಲಗುಲ ಇನ್ನಿತ ಕಾಲಗುಲ ಹೋಲಿಸಾನಗ ಐತ ಒಂತೆ ಒತ್ತುವಾಸಿನ ಗೊತ್ತುಪಡು. ಆನಿದ ಕಾಲದಲ್ಕೆ ಈತಿದ ಕಾಲ ಇಜ್ಜತೆ ಆನಿದ ಕಾಲಡು ಆ ತಟ್ಟಿದ ಗಿಡಕ್ಕೆ
ಮಡಲದ ಮುಲಿತ ಬೆರಿತಿನ ಮಾಡು ಇಲ್ಲ ನಿಲ್ಕೆ ಜೋಕುಲು ಇನಿದಾನೆ ಎಲ್ಲದಾಲೆ ಪನ್ಪಿನತ ಒಂದು ತಾಪತ್ರಯ ಕಾಸು ಮಿದಕ್ಕು ಜೇರಡಲ ಆರೋಗ್ಯ ತೊಂದ್ರೆ ಆಪುಜಿ ಆಹಾರ ಗೆತ್ತೊಂಡ್ರೆ ಆಪುಜಿ ಅಪನಗ ಬೈತರಿತ ನುಂಗುಲ್ದರಿತ ಗಂಜಿ ನುರ್ಗೆ ತೊಜಂಕು ತೊಪ್ಪು ಇತ್ತುಂಡನೆ ಮಲ್ಲೆ ಆಟಿ ಇಡೀ ತಿಂಗಳು ಬೆನ್ನಿ ಆವಡು ಕೂಲಿ ಆವಡು ಕಡಲ್ದ ಮೀನ್ ಆವಡು ತಿಕ್ಕಂದಿನ ಕಾಲ ಮರಿಯಲ್ಲ ಪುಲ್ಯ ಅನ್ನಗ ಬೆರೆ ಮುಟ್ಟು ದಿನ ಬಂಜಿ ನಿತ್ರಾಣ ತಿನ ಜುವ ಎಲ್ಕಟ್ಟ ದಿನ ದೇಕಿ ಉಂದೇನು ಪಿನ್ನ ಉಂದೇನು ಎನ್ನಗ ಮೇಯ್ ಕೊಲ್ಚುಡು ಈ ಇನಿತ ಬಂಜಿಗೆ ದಾಂತಿನ ಆ ಜೋಕುಲ್ನ ಆ ಕೈಕಾಂಜಿಲ್ನ ಚಿತ್ರ ನಮ್ಮ ಕಣ್ಣೆದ್ರು ಏರ ಪುರ ಅನುಭವಿಸಿದ್ರೆ ಆಗಲೇ ಬರ್ತೀನಿ ಸಹಜನೆ ಉಂದೆತ ಪೊರ್ತುಡು ಬಂಜಿಗೆ ದಾದ ಅಂತ ಬಂದಾಗ ಆಟಿಡು ಪೂರ ಎಂಚಿನ ನಂಗ ತೇವು ಕೋರಿ ಪದ್ಪೆ ದಾರಸೆ ನುರ್ಗೆ ತೊಪ್ಪು ಸನ್ಯಾಸಿ ಕಂಡೆ ಕನಿಲೆ ಶಾಂತಿನಿ ಪುಲ್ಕಟ್ಟೆ ಕುಡುವರಿ ಪೆಲಕಾಯಿ ಕುಂಟಲ ಆರೋಗು ಚೂವದೈಸರು ಎಂಚಿನ ಪುರ ಬೋಡು ಆ ಪ್ರಕೃತಿ ಗೆತನ್ಯ ನೆತ್ತ ಪಿರಾಡು ಒಂಜಿ ಸೈಂಟಿಫಿಕ್ ಒಂಜಿ ಐಡಿಯಾ ಉಂಟು ಹೂ ಪುರ ಆಹಾರ ಪುರ ತಿಕ್ಕೊಂತನತೆ ಅವು ಆಂಟಿ ಬ್ಯಾಕ್ಟೀರಿಯಲ್ ಆ ಇನ್ಫೆಕ್ಷನ್ ತಡೆಪುನ ಒಂಜಿ ಆಹಾರದ ಕ್ರಮ ಅಂದು ವೈದ್ಯರ್ನ ಅನುಭವ ಅಲ್ಪ ಕೊಡಿ ಮರ್ದಲ ನಮ್ಮ ಗಳಿಸುವ ನಮ್ಮ ಪಾಲದ ಕೆತ್ತಲೆ ಗಳಿಸುವ ವಿಜಯಲಕ್ಷ್ಮಿ ಅಕ್ಕ ಆಟಿದ ಆ ದುಂಬದ ಚಿತ್ರಣ ಬಾರಿ ಅಚ್ಚುಕಟ್ಟಾದ ಇಂಚಿ ಇಂಚಿಲ ಬಾರಿ ವಿವರಿಸಿದ್ರೆ ಅವರಿಗೆ ಅಭಿನಂದನೆ ಪನ್ನೊಂದಿರಕ್ಕಲಿ ನಮ್ಮ ಅವೇನ್ ಪೂರ ತಿರಿ ಅಂದಿಲ್ಲ ಇತ್ಯ ಅಬ್ಬರ ಅಂತ ಪಂಪಿನಿ ನಮ್ಮ ಇತ್ಯದ ಈ ಕಾಲಗು ಬಂದಾಗ ಅಕ್ಕಿದ ಸರಿ ಬಂಡ್ಯಾರವು ಅವು ನಮ್ಮ ಅವೇನು ಸಡಗರಾದ ಒಂಜಿಗೆ ಮಿನಿಟ್ ಇರ್ತಲ್ಲ ಅವೇನು ಪೊರ್ಲು ಮೀನಿಂಗ್ ಫುಲ್ ಆಗಿ ಅರ್ಥಪೂರ್ಣ ಆದ್ ಮಲ್ಪನ ಬಾರಿ ಅಗತ್ಯ ಒಂದು ಆಟಿದ ಎಂಚಿನ ಈ ಪೊಲ ಬಂಡು ಇತ್ಯದ ಜೋಕುಲೆ ಪರ್ಪುಂಡ ಇತ್ಯದ ಎಲ್ಲ ತುಕ ಆ ಎಲ್ಲಿ ಒಂಜಿ ಪೊರ್ಲುದ ಇಲ್ಲು ದುಂಬುದ ಗಿಡಕದ ತಟ್ಟಿದ ಲೆಕ್ಕದ ಜೋಕುಲು ಇಲ್ಲ ನಿಲ್ಕೆ ಜೋಕುಲು ದಾಲಚ್ಚಿ ಕಾಸು ಮಿದುಕುನು ಇತ್ತೆ ಮಾತಾಡ ನಮ್ಮ ತುಳುವೆರ್ನ ಆ ಕುಸೆಲಿ ಎಂಚಿನಂಡು ಕಾಸನ ಜೋಪಾಸನೆ ಮಲ್ಪನ ಅಂಚಿನ ಕುಸೆಲಿ ಇತ್ತಿನ ಆ ತುಳುವೆರ್ಡ ಆಟಿದ ದುಂಬುದ ಭಂಗ ಖಂಡಿತ ಇಜ್ಜಿಂದ ಬಂದಿನ ಅವೊಂಜಿ ನಮ್ಮ ಪೆರ್ಮೆಲ ಅವೊಂಜಿ ನಮ್ಮ ಸಾಧನೆ ನಂಗೆ ನೆನಪು ಪೋಡು ಮನುಷ್ಯನ ಅನುಭವ ಎಂಚಿನಂಡು ಬದುಕದ ಅವೇನು ಆ ಅನುಭವನು ಕಾಲ ಗ್ರಹಿಸೊಂದು ಆಯ್ತಾ ಒಂಜಿ ಬುಳೆಚ್ಚಿಲ ಅವನ್ ಬರ್ಪಿನ ಒಂಜಿ ಬೆಳವಣಿಗೆ ಅವನ್ ಬರ್ಪಿನ ನಮ್ಮ ತುಂಬಾ ನಮ್ಮ ಬದುಕದ ಮಾತ ತೋಂದಿಲ್ಲ ನಮ್ಮ ಅವೇನು ಆ ಬೆಳವಣಿಗೆನು ಈ ಆಟಿದ ಕೂಟುಳ್ಳ ನಮ್ಮ ತೋರ ಸಾಧ್ಯತೆ ಉಂಟು ಆಟಿ ಇತ್ತದಾಲ ಬಂಗದಾಲ ಆಯ್ತ ಅವು ಪನ್ಯ ಬಾರಿ ಸರಿ ಅವು ನಮ್ಮ ಈ ಪ್ಯಾಂಟದ ಜೋಕಲಿಗೆ ಆ ಬಂಗದ ವಿಷಯದ ಗೊತ್ತುಂಟು ನಮ್ಮ ಹಿರಿಯರ್ನಕ್ಲ ಆ ಆಟಿನ ಬಾರಿ ಕಾಡು ಕಷ್ಟ ಅಯ್ಯೋ ಬಾರ್ಡರ್ನೇ ಬೊಡ್ಚಿಂದ ಪಂಪಿನಾತ್ ಒಂಜಿ ಈ ಬಡತನನೇ ಒಂಜಿ ಆಡಿಗೆಗೆ ಪುನಾತ್ ಇತ್ತಿನ ಪೊರ್ತು ಇತ್ತದ ಜೋಕ್ಲೆ ತೆರಿಪೋಡ ಈ ಆಟಿ ಕೂಟೋಡು ನಡಪುನ ಪ್ರತಿ ಕಾರ್ಯಕ್ರಮದ ಆ ದುಂಬದ ಚಿತ್ರಣ ಖಂಡಿತ ನೆನಪು ಮಲ್ಕೊಂಡು ಇತಿಹಾಸ ತಿಳಿದವನು ಮುಂದಿನ ಅಭಿವೃದ್ಧಿಗೆ ಕಾರಣನಾಗಬಲ್ಲ ಪಂಪಿನೊಂಜಿ ವಿಷಯ ಉಂಟತೆ ಅವು ನಂಗೆ ತಿಳಿಯೋಡು ಆಟಿ ಕೂಟಲ್ ಪುರ ಇತ್ಯ ನಡಪನ ಒಂಜಿ ಅಬ್ಬರದ ಲೆಕ್ಕ ತೋಜುಂಡು ಅಂಡ ಎತ್ತ ಒಂಚೂರು ಲಾಭ ಯೋಚನೆ ಅಲ್ಪಡು ನಮ್ಮ ಐಟ ಒಟ್ಟು ಸೇರುವ ತುಳುವೇರು ಒರಿಯ ಗೊರಿ ಆಪ ಈ ಬಂಗದ ದಿನಕಲೇನು ಮದ ಪಂದೆ ದುಂಬು ಪೋಪಿ ಲೆಕ್ಕನೆ ಆ ಜ್ಞಾನನು ಎಲ್ಲೇ ಜೋಕುಲ್ ನೋಟು ಪಟೋನ್ವ ಇಂಚ ಈ ವಿಷಯ ಆಟಿ ಕೂಟೋಡು ನಡತೊಂದುಂಡು ಈ ಅಬ್ಬರದ ನಡುಟು ಹಿರಿಯರ್ನ ಜ್ಞಾನ ಒಂಜಿ ತರ ಇದ್ದು ಬೊಕ್ಕೊಂಜಿ ತರಕ್ ಬಲ್ಪನ ಎಡ್ಡೆತ್ತೆ ತುಳುವೇರ್ನ ಆ ಪರ ದೇಕಿನ ಒರಿಪವನ ಪ್ರಯತ್ನ ಉಮೇದನು ನಮ್ಮ ಖಂಡಿತ ಮೆಚ್ಚೊಡೆ ಈ ಆಟಿ ಕುಟ್ಲೆಡ್ ನಮ್ಮ ತುಳುನಾಡದ ನಮ್ಮ ಅಕ್ಕನಕ್ಲೆ ಅಮ್ಮನಕ್ಲೆ ನಮ್ಮ ಪೊಂಜವನ ದೇಕಿಯೇ ಗೌಜಿ ದಾನೆ ಸಿಂಗಾರ ದಾನೆ ರುಚಿ ತಾಡಿಕಿ ಅಕನ ಪಾರ ಪರತಾಟನೆ ತೋರೆ ಒಂಜಿ ಅಬ್ಬರದ ಲೆಕ್ಕನೆ ತೋಜುಡು ಅಂಡ ಅಕ್ಲು ಅವೇನು ಐಟ್ ಇನ್ವಾಲ್ವ್ಮೆಂಟ್ ಪಂಪರತೆ ನಮ್ಮ ತುಳುತನ ಹೆಚ್ಚಿನ ಮಾತುಕೊಡ್ಲೆ ಏನಿತ್ತು ಅನಗ ಪೊಂಜವನೇ ಪೊರ್ಲುದ ಇನ್ವಾಲ್ವ್ಮೆಂಟ್ ಅವ ಅಂಜೋಲ ಕಲ್ಪನಾ ಆತುಂಡು ಆನಿ ಆಟಿದ ದಿನಟು ಅರ್ವೆ ಕುಂಟಿಗೆ ಬಾರಿ ಬಂಗ ಇತ್ತು ಇತ್ತೆದ ಅಂಚೆಚ್ ಪೊರ್ಲುದ ಆ ನಮ್ಮ ಸಿಂಗಾರ ದುಸ್ತೈತ ತೂಪರಿ ಕನ್ನಡ ಪುನಲ ತೂವನಗ ಅಂದಪ್ಪ ಒಂದು ಆಟಿ ಆತಿ ಹೆಂಚಿನ ಒಂಜಿ ಮದ್ಮೆ ಬೈದನ ಪನ್ಪಿಲೆಕ್ಕ ತೋಜುಂಡು ಅವು ಸಹಜನೆ ಕಾಲ ಬದಲಾಪಿನ ಈಜಿನ ಕಾಲದ ಪೊರ್ತುಗು ಆ ಕಲ್ಪಾಯಿನ ಪಾಠ ತುಂಬುದ ಅನುಭವ ಮನುಷ್ಯ ಏಪಲ ಬಂಗುಗು ಸವಲು ಪಾಡ್ದು ಬದುಕಿನ ಆಯನೆ ಒಲ್ಪಲ ಆ ಬಂಗನು ಅಂಚೆನೆ ದುಂಬುಕೊನೆಯಿನ ಈ ಬುಲೆಚ್ಚೆಲ್ಡ್ ಈ ಸುರ್ಪೊಡೆ ಬತ್ತಿನವು ನಮ್ಮ ಬುಲೆಚ್ಚೆಲ್ ಪುರ ಈ ಸುರ್ಪೊಡೆ ಬತ್ತಿನವು
ಯಾಪಲ ಬಂಗೋಗ್ ಪೂರ ಸವಾಲ್ ಪಾಡೊಂದು ಐಕ್ ನಮ್ಮ ಉತ್ತರ ಮಲ್ತೊಂದು ನಮ್ಮ ಬದುಕು ಬೆಳವಣಿಗೆ ಆ ಒಂದು ಬತ್ತನು ಅಂದ್ ಬದಲಾಯಿನ ಕಲುಡು ತುಳುವೇರು ಆಟಿದ ಬಂಗೋಡು ಸವಾಲು ಪಾಡ್ದು ಗೆಂದೊಂದುಲ್ಲೇರು ಅವೇನು ಅಬ್ಬರ ಅಂದ ಲೆಪ್ಪನ ಬಡ್ಚು ಅವು ತುಳುವ ಬದುಕದ ಎತ್ತರದ ಇಸಲಿಂದ ಪನ್ಕ ನೆಂಪುದೀಕ ಈ ಇಸಲು ಇಡೆಗೆ ಉಂತುಚ್ ಹೊಸತನ ನಡೊಂದು ದುಂಬು ಪೋಪುಂಡು ಈ ದುಂಬು ಪೋಪಿನ ಒಂಜಿ ದೇಕಿ ನಮ್ಮ ಇನಿದ ಆಟಿದ ಒಟ್ಟು ಸೇರ್ದು ಮಲ್ಪುನ ಆ ನೆನೆಪುಂಡತೆ ಅವು ಅಬ್ಬರದ ಲೆಕ್ಕ ತೋಜು ಅಂಡ ಖಂಡಿತ ಅವು ಅಬ್ಬರ ಹತ್ತಂದಿ ಅನ್ನೋ ಅಭಿಪ್ರಾಯ ಕೇಳಿನ ಸರ್ವೇರೆಗಳ ಸೊಲ್ಮೇಲೆ ಅವಕಾಶ ಕೊಡ್ತೇನೆ ಸೋಲೋ ಈತಿನ ಸೊಲ್ಮೇಲೆ. ಥ್ಯಾಂಕ್ ಯು ಪ್ರಸಾದ್. ತುಂಬದ ಕಾಲದ ಒಂಜಿ ಬಡಪತ್ತದ ಒಂಜಿ ಚಿತ್ರಣನ್ ಪೊರ್ಲುಡೆ ಕೊರಿಯರು ಅಂಚನೆ ಕಾಲ ಬದಲಾವಣೆ ಆಯ್ಲಕ್ಕನೆ ನಾವ ಕಾಲದೊಟ್ಟಿಗೆ ಒಂಜಿ ಸವಾಲ್ ಪಾಡೊಂದು ದುಂಬು ಬರೋಂದುಲ್ಲ ಪನ್ಪಿನೆಲ್ಲ ವಿಚಾರಿಸಿ ತಿರ್ಪಾಯರು ಸೊಲ್ಮೆಲು ಸರ್ ಇರೆಗು ಮಾನವಿಕದ ಬಗೆಟ್ ನಮ್ಮೊಟ್ಟಿಗೆ ಕಿಶೋರ್ ಕುಮಾರ್ ಪುತ್ತೂರು ನಿಕಟ ಪೂರ್ವ ನಿರ್ದೇಶಕರು ಮೆಸ್ಕಾಂತರು ಸರ್ ಈ ರಡ್ಡು ಪಾತ್ರ ಪನೋಡೊಂದು ಭಿನ್ನಾಯ್ತು. ನಮಸ್ತೆ. ಇನ್ನಿತಿ ಕಾರ್ಯಕ್ರಮದ ಮುಖಾಂತರ ವಿಜಯಲಕ್ಷ್ಮಿ ಮೇಡಮ್ ಎಡ್ಡೆ ಆಟಿ ತಿಂಗಳದ ಐತ ಬಗ್ಗೆ ಪೂರ್ತಿ ಮಾಹಿತಿನ ಕೊಡ್ತೇವೆ. ಮಸ್ತ್ ಖುಷಿ ಆಣಿಂಕ್ ಪ್ರಸಾದ್ ಇರಿ ಥ್ಯಾಂಕ್ಸ್ ಪರೊಂದಿಲ್ಲ. ಐತೊಟ್ಟಿಗೂ ವಿಜಯಲಕ್ಷ್ಮಿ ಮೇಡಮ್ ದಾದ ಪಂಡ ಸಂಕಷ್ಟದ ಪರಮಾವಧಿ ಶೂನ್ಯ ಕಾಲದ ಸುಖದ ದಿನ ಏನ ಪಂಡ ನಮಕ್ ಪಂಡ ದುಂಬುದ ಕರಡ ಅಂಚೆತ್ತನ್ನು ಬಂದು ಆಂಡ ಇತ್ತೆದ ಬಡತನ ಇತ್ತನಾಗ್ಲೆ ಬಡತನ ಮಸ್ತ್ ಉಂಡು ಅಕ್ಲಿಗೆ ಎಂಚ ಪಂಡ ವರ್ಷ ಇಡೀ ಸಂಕಷ್ಟದ ಪರಮಾವಧಿ ಶೂನ್ಯಕಾಲ ಸುಖ ದಿನ ಅಂತ ನೋಲಿ ನಾವು ಮಾತಿರ್ಲ ಪಂಡ ಇಡೀ ಜನತೆ ಸಮಾಜ ತುಳುವೇರು ನಮ್ಮ ಈ ಆಟಿದ ಹಬ್ಬರನ್ನು ಮನ್ಪನ ಒಟ್ಟೊಟ್ಟಿಗೆ ಆಟಿಡೊಂದು ದಿನ ಕೆಸರಡೊಂದು ದಿನ ಈ ಕಾರ್ಯಕ್ರಮ ಮನ್ಪನ ಒಟ್ಟೊಟ್ಟಿಗೆ ಆ ಕಷ್ಟ ಕಾರ್ಪಣ್ಯದ ಈ ಸಮಾಜದ ಕಟ್ಟ ಕಡತ ವ್ಯಕ್ತಿಗೆ ನ್ಯಾಯ ಕೋರಣ ಪಿದಾಂಡ ಈ ಆಟಿ ತಿಂಗಳದ ಈ ದಿನ ಮಸ್ತ್ ಪೊರ್ಲಾವು ಆ ಕಾರ್ಯಕ್ರಮ ಮಸ್ತ್ ಪೊರ್ಲಾವು. ಮೇಡಮ್ ಪಂಡೆ ರೆಕಾರ್ಡ್ ಅಜಿಪ್ಪ ಬಗ್ಗೆ 200 ಬಗ್ಗೆ 250 ಬಗ್ಗೆ ತಿಂಡಿ ಮಲ್ತೊಂದಿಲ್ಲ ನಮ್ಮ ಕೆಲವು ಬಡತನದ ಬಡಪ ಜೋಕ್ಲಿಗೆ ಅಕ್ಲಿಗೆ ಒಂಜಿ ಪೊರ್ತು ವನಸುಗಳ ಬಂಗೊಪ್ಪುಂಡು ಅಂಚದಿಪ್ಪನ ಈ ಕಾರ್ಯಕ್ರಮ ಲೆಪ್ಪನ ಮುಖಾಂತರ ಐತೊಟ್ಟುಗು ಅಕಲ್ನ ಲಿಸ್ಟ್ ಪಟ್ಟಿನ ಮಂಪನ ಮುಖಾಂತರ ತುಳುನಾಡು ನಮ್ಮ ತುಳುವೇರು ಈ ಕಾರ್ಯಕ್ರಮಕ್ಕೆ ಐತೊಟ್ಟಿಗೆ ಬಡವರಿಗೆ ಒಂಜಿ ಒತ್ತು ಕೊರ್ಪುನ ವಿಚಾರಣೆ ಮಲ್ಪುನಾಡ ಇಡೀ ತುಳುನಾಡು ಕುಡೋರ ನಮ್ಮ ತುಳುವೇರು ಕುಡೋರ ಒಗ್ಗಟ್ಟಾರ ಸಾಧ್ಯತೆ ಉಂಡು. ಐತೊಟ್ಟಿಗೆ ದೇವೇರ್ನ ಆಶೀರ್ವಾದ ಸಿಕ್ಕೇರು ಸಾಧ್ಯತೆ ಉಂಡು. ಕಾರ್ಯಕ್ರಮಕ್ಕೆ ನೀವು ಲೆತ್ತದಾರು ಪೂರ್ತಿ ಕಾರ್ಯಕ್ರಮ ಕೇಂಡೆ ಮೇಡಮ್ ಬಾರಿ ಲಾಯ್ಕ್ ವಿವರಣೆ ಮಲ್ತೇರು ಮಸ್ತ್ ಖುಷಿ ಆಂಡ್ ಎಂಕ್ಲ ಉಪಯೋಗ ಆಪಂಡ ಪ್ರತಿ ವರ್ಷ ಸುಮಾರು ಕಾರ್ಯಕ್ರಮ ಪೋಪೆ ಆಟಿ ತಿಂಗಳು ಆಂಡ ಇನಿ ಯಾನು ಕಾರ್ಯಕ್ರಮ ಹೋದು ಆ ಭಾಷಣ ಮಂತ್ರ ವಿಚಾರಣೆ ಬೇತುಂಡು ಇನ್ನೆಂಕ್ ತಿಕ್ಕನ ವಿಚಾರಣೆ ಬೇತುಂಡು ಎಲ್ಲಿ ಒಪ್ಪನಾಗ ಎಂಕ್ಲ ಪ್ರತಿಯೊಂದು ಬಂಗನ ಇತ್ತು ಆಂಡ ದಾದ ಪಂಡ ಆ ಬಂಗ ಎಂಕ್ಲ ಹಿರಿಯಾಗ್ಲ ಗೊತ್ತು ಮನ್ಪ ನಿಜ ಎಂಕ್ಲ ಬಿಲ್ಲಿ ಇಪ್ಪರೆ ಇನ್ನಿತ ಈರ್ನ ಈ ನಿತ್ತ ಮುಖಾಂತರ ವೆಬಿನಾರ್ದ ಮುಖಾಂತರ ಹಿಂಗ ವಿಚಾರ ತಿಕ್ಕೊಂಡು ಕುಡೊಂದು ವಿಚಾರ ನಮ್ಮ ನೆಟ್ ಪೂರೆಲ್ಲ ವಿಡಿಯೋ ಕಾನ್ಫರೆನ್ಸ್ ತುಪ್ಪನಾಗ ನಮ್ಮ ಮಾತೆಲ್ಲವರ ಮೋನ ತೂಪನ ಬುಕ್ಕಲ್ಲ ಎಡ್ಡೆ ಅಂತ ತೋಜುಂಡು ಐಟ್ ನಮ್ಮ ಕುಡದ ಪಾಲು ಪಡುವಿಕೆ ಜಾಸ್ತಿ ಆಪನ ಮನ್ ವಿಚಾರಣೆ ಪನ್ನೊಂದು ದುಂಬುಗಳ ನಿಟ್ಲೊಟ್ಟಿಗೆ ಯಾನುಲ್ಲೆ ದೇಶದ ಸೇವೆ ಸಮಾಜ ಸೇವೆ ಮನ್ಪಗೊಟ್ಟಿಗೆ ಬಂದ ಪಾತ್ರ ಮುಗಿತಂದಿಲ್ಲ ಸೊಲ್ಮೆಲು ಸರ್ ಇತ್ತ ಬುರ್ಕನ್ ಮತ್ತೆ ನೆಲೆಟ್ ರಡ್ಡು ಪಾತ್ರ ಪನೊಡೊಂದು ಮೇಡಮ್ ಡ್ಯಾನ್ ಭಿನ್ನೈತೊಂದುಲ್ಲೆ ಶ್ರೀಮತಿ ಗಾಯತ್ರಿ ಮೇಡಮ್ ಮೇರು ಮುಖ್ಯ ಗ್ರಂಥಪಾಲಕರಾದ ಜಿಲ್ಲಾ ಕೇಂದ್ರ ಗ್ರಂಥಾಲಯ ಉಳ್ಳೇರು ಮೇಡಮ್ ಇತ್ತೆ ಹಿರಿಯರ್ತ ರಡ್ಡು ಪಾತ್ರ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರಿಗೂ ನಮಸ್ಕರಿಸುತ್ತಾ ಮೊದಲನೇದಾಗಿ ನಿಮ್ಮಲ್ಲೆಲ್ಲರಲ್ಲಿ ಕ್ಷಮೆ ಕೇಳ್ತೇನೆ. ಯಾಕಂತಂದ್ರೆ ಈ ಒಂದು ತುಳು ಕಾರ್ಯಕ್ರಮದಲ್ಲಿ ನನಗೊಂದು ಸ್ಥಾನ ಕೊಟ್ಟಿದ್ದೀರಾ. ಬಟ್ ನನ್ನ ಆಯೋಜಕರಿಗೆ ಅಂದೆ ನಾನ್ ಮಾತಾಡೋದಾದ್ರೆ ಕನ್ನಡದಲ್ಲಿ ಮಾತಾಡ್ಬೇಕಷ್ಟೇ. ಆದ್ರೆ ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ನನ್ನನ್ನ ನಾನ್ ಭಾಗವಹಿಸಿದ್ಮೇಲೆ ಅದ್ರಲ್ಲೂ ವಿಜಯಲಕ್ಷ್ಮಿ ಮೇಡಮ್ ಅವರ ಈ ಒಂದು ಸಮಗ್ರ ಈ ತುಳುನಾಡಿನ ಒಂದು ಸಂಪ್ರದಾಯ ಆಗಿರ್ಲಿ ಅಥವಾ ಈ ಒಂದು ಪ್ರಾಕೃತಿಕ ಆಹಾರ ಪದ್ಧತಿಗಳಾಗಿರ್ಲಿ ಇದರ ಬಗ್ಗೆ ಕೇಳಿದಾಗ ನನ್ಗನ್ಸಿರೋದೇನು ಅಂತಂದ್ರೆ ಇಂಥ ಒಂದು ಕಾರ್ಯಕ್ರಮಕ್ಕೆ ನಾನ್ ಭಾಗಿಯಾಗಿರೋದು ತುಂಬಾನೇ ಖುಷಿಯ ವಿಷಯ ಅಂತ ಅನ್ಸುತ್ತೆ. ಯಾಕಂತಂದ್ರೆ ಸಮಗ್ರ ಒಂದು ಸಂಪೂರ್ಣ ಪರಿಚಯ ನನ್ಗಾಯ್ತು. ಸರ್ ಹೇಳ್ತಾ ಹಾಗೆ ಇತಿಹಾಸ ಅರಿಯದವನು
ಇತಿಹಾಸ ಸೃಷ್ಟಿಸಲಾರ ಅನ್ನೋ ಒಂದು ಈ ಮಾತು ಎಷ್ಟು ನಿಜ ಅಂದ್ರೆ ನಮ್ಮ ಮುಂದಿನ ಪೀಳಿಗೆಗೆ ನಾವು ಬಿಟ್ಟು ಹೋಗುವಂತಹ ಒಂದು ಈ ಏನು ಮಹತ್ವದ ಕೆಲ್ಸ ಅಂತಂದ್ರೆ ಅವರನ್ನ ಹಿರಿಯರು ಹಾಕಿಕೊಟ್ಟ ದಾರಿಯಲ್ಲಿ ನಡೆಸುವಂತಹ ಒಂದು ವಿಚಾರ. ಸೊ ಅಂತ ದಿಕ್ಕಿನಲ್ಲಿ ಮೇಡಮ್ ನಿಮ್ಮ ಈ ಒಂದು ಮಾಹಿತಿಯ ಕೋಶ ಅಂತಾನೆ ಹೇಳ್ಬೋದು. ಯಾಕಂದ್ರೆ ನಾನು ಗ್ರಂಥಾಲಯದಲ್ಲಿ ಇದ್ಕೊಂಡು ಸ್ವಲ್ಪ ಪುಸ್ತಕ ಈ ಏನು ಲೇಖನಗಳನ್ನ ಓದ್ತಾ ನನ್ಗನ್ಸಿರೋದು ಇದೊಂದು ಪ್ರತಿಯೊಬ್ಬರ ಕೈಯಲ್ಲಿ ಒಂದು ಪ್ರಕಟವಾಗುವ ಮೂಲಕ ಈ ಆಟಿಯ ಅಬ್ಬರದ ಒಂದು ಕೈಪಿಡಿ ಎಲ್ಲರ ಒಂದು ಕೈಗೆ ಸಿಗುವಂತಾಗ್ಲಿ ಅಂತ ಹೇಳ್ತಾ ನನ್ಗೆ ಗೊತ್ತಿರೋ ಮಟ್ಟಕ್ಕೆ ಈ ಒಂದು ಆಟಿಯ ಮಹತ್ವ ಅಂತ ಅಂದ್ರೆ ನೀವೆಲ್ರೂ ಹೇಳ್ದ ಹಾಗೆ ಇದೊಂದು ಎಡಬಿಡದೆ ಸುರಿಯುವಂತಹ ಮಳೆಗಾಲದಲ್ಲಿ ಒಂದು ಕೃಷಿಕ ಕುಟುಂಬ ಅವನ ಅಷ್ಟು ದುಡಿಮೆಯ ಒಂದು ಏನು ಒಂದು ದುಡಿಮೆಗೆ ಅವನು ಆ ಒಂದು ತಿಂಗಳಲ್ಲಿ ಅವನು ಒಂದು ದುಡಿಮೆ ಇಲ್ಲದೆ ರೆಸ್ಟ್ ತಕೊಳ್ಳುವಂತಹ ಸಮಯ. ಯಾಕಂತಂದ್ರೆ ಒಂದ್ ಕಡೆ ಬಡತನ ಇರ್ಬೋದು, ಹಸಿವು ಇರ್ಬೋದು, ಯಾವುದನ್ನೇ ಸಂಪಾದನೆ ಮಾಡ್ಲಿಕ್ಕೆ ಆಗದಂತಹ ಆ ಕಾಲಘಟ್ಟದಲ್ಲಿ ಪ್ರಾಕೃತಿಕವಾಗಿ ಸಿಗುವಂತಹ ಅಂದ್ರೆ ನಮ್ಮ ತುಳುನಾಡಿನಲ್ಲಿ ಸಿಗುವಂತಹ ಏನು ಈ ಸಸ್ಯ ಸಂಪತ್ತುಗಳು ಏನಿರ್ಬೋದು, ಕೆಸು ಆಗಿರ್ಬೋದು ಅಥವಾ ತಜಂಕ ಆಗಿರ್ಬೋದು ಅಥವಾ ಈ ಹಲಸಿನ ಹಣ್ಣು, ಮೇಡಮ್ ವಿಜಯಲಕ್ಷ್ಮಿ ಮೇಡಮ್ ಸುದೀರ್ಘವಾಗಿ ಹೇಳಿದ್ರು ಏನು ಗೂಂಚಿ ಇರ್ಬೋದು, ಉಪ್ಪಟ್ ಪಚ್ಚಿಲ್ ಇರ್ಬೋದು, ಇಂತಹ ಎಲ್ಲ ಒಂದು ಆಹಾರಗಳನ್ನ ಸೇವಿಸುತ್ತಾ ಜೀವನ ಸಾಗಿಸುವಂತಹ ಆ ಒಂದು ತಿಂಗಳು ಯಾಕೆ ಮಹತ್ತರ ಅಂತಂದ್ರೆ ಏನು ಆಟಿಯ ಅಮಾವಾಸ್ಯೆ ಕಷಾಯ ಕುಡಿಯೋದು, ಆವಾಗ ಒಂದು ರೋಗ ರುಜಿನಗಳನ್ನ ಮೆಟ್ಟಿ ನಿಲ್ಲುವಂತಹ ಆ ಪ್ರಾಕೃತಿಕ ಸಸ್ಯ ಸಂಪತ್ತುಗಳಲ್ಲಿ ಇರುವಂತಹ ರೋಗ ನಿರೋಧಕ ಶಕ್ತಿ ಅವನ ಶರೀರಕ್ಕೆ ಹೋದಾಗ ಅವನು ಅಷ್ಟು ದುಡಿದಕ್ಕೂ ಆ ಕಾಲದಲ್ಲಿ ಅವನ ಅಂತ ಔಷಧಿಗಳನ್ನ ಸೇವಿಸುವುದ್ರಿಂದ ಅವನು ಇನ್ನೂ ಹೆಚ್ಚು ಹೆಚ್ಚು ಆಕ್ಟಿವ್ ಆಗಿರಬಹುದು ಅಥವಾ ಅವನ ಒಂದು ದುಡಿಮೆಗೆ ಒಂದು ಏನು ಪ್ರಕೃತಿ ಕೊಡುವಂತಹ ಕೊಡುಗೆ ಅನ್ನೋದು ನನ್ನ ಒಂದು ಅಭಿಪ್ರಾಯ. ಯಾಕಂತಂದ್ರೆ ಈಗ ಇಂದಿನ ಈ ಜನಾಂಗದ ಮಕ್ಕಳಿಗೆ ಇದನ್ನ ಪರಿಚಯ ಮಾಡ್ಕೊಡ್ಬೇಕಾದದ್ದು ಇಂತಹ ವೇದಿಕೆಗಳಲ್ಲೇ. ಆಟಿದ ಅಬ್ಬರ ಆಗ್ತಾ ಇದೆಯಾ ಅನ್ನೋದಕ್ಕೆ ಉತ್ತರವನ್ನ ಮೂವರು ಏನು ಅತಿಥಿಗಳು ಚೆನ್ನಾಗಿ ಹೇಳಿಕೊಟ್ರು. ಇದೊಂದು ಅಬ್ಬರ ಅನ್ನೋದ್ಕಿಂತ ಇದನ್ನ ನಾವು ನೆನಪಿಸೋದು, ಅದರ ಒಂದು ಇತಿಹಾಸವನ್ನ ಮಕ್ಕಳಿಗೆ ತೋರಿಸಿಕೊಟ್ಟು ಅದರ ಒಂದು ಮಹತ್ವವನ್ನ ಇಂತ ತಿಳಿಸುವಂತಹ ಕಾರ್ಯಕ್ರಮ ನಿಜಕ್ಕೂ ಒಂಥರ ಮಹತ್ವವಾದದ್ದು ಅಂತ ಹೇಳ್ತೇನೆ. ಆಮೇಲೆ ಏನು ಈ ಆಟಿಕಲಂಜ ಅನ್ನೋದ್ರದ್ದು ಒಂದು ವಿಶೇಷ ಅಂತಂದ್ರೆ ಆಗಿನ ಕಾಲದಲ್ಲಿ ಅಂದ್ರೆ ನಮ್ಮ ಹಿರಿಯವರಿಂದ ತಿಳ್ಕೊಂಡಿರೋದು ಅಂತಂದ್ರೆ ಮೇಡಮ್ ಹೇಳ್ದಾಗೆ ಆಗೆಲ್ಲ ಈ ರೋಗ ರುಜಿನಗಳು ಜಾಸ್ತಿ ಆದಾಗ ಅದನ್ನ ಹೊರಲೋಕಕ್ಕೆ ಕಳಿಸೋನು ಅಂತ ಹೇಳಿ ಅಂತ ಆಟಿಕಲಂಜ ಆ ರೋಗ ರುಜಿನಗಳನ್ನ ದೂರ ಮಾಡ್ತಿದ್ದ ಅಂತ. ಬಟ್ ವಿಪರ್ಯಾಸ ಅಂತಂದ್ರೆ ಈಗ ನಮ್ಮೆಲ್ರಿಗೂ ನಮ್ ಕಣ್ಮುಂದೆನೆ ದಿನನಿತ್ಯಕ್ಕೂ ವಿಪರೀತವಾದಂತಹ ಆಗದಂತಹ ಕಾಯಿಲೆಗಳೆಲ್ಲ ನಮ್ ಕಣ್ಮುಂದೆ ಇರೋದ್ರಿಂದ ಇಂಥ ಒಂದು ಔಷಧಿಯ ಗುಣಗಳುಳ್ಳ ಈ ಆಹಾರ ಪದ್ಧತಿ ಕಂಟಿನ್ಯೂಸ್ ಆಗಿ ನಡೀತಾ ಇರ್ಲಿ, ಅದರ ಒಂದು ಮಹತ್ವ ಇಂದಿನ ಮಕ್ಕಳಿಗೆ ಮುಂದಿನ ಜನಾಂಗದ ಎಲ್ರಿಗೂ ಅದು ಅರಿವಾಗ್ಲಿ ಅಂತ ಹೇಳ್ತಾ ಈ ಒಂದು ಏನು ಕಾರ್ಯಕ್ರಮದಲ್ಲಿ ನನ್ನನ್ನ ಭಾಗಿ ಮಾಡಿಸಿದ್ದಕ್ಕೆ ನಿಮ್ಗೆಲ್ರಿಗೂ ಧನ್ಯವಾದಗಳನ್ನ ಹೇಳ್ತಾ ಮತ್ತೊಮ್ಮೆ ನಾನು ನಿಮ್ಮೆಲ್ಲರಲ್ಲಿ ಕ್ಷಮೆ ಯಾಚಿಸ್ತೇನೆ. ಆಮೇಲೆ ನಿಮ್ಮ ಇಂಥ ಲೇಖನಗಳನ್ನ ಖಂಡಿತವಾಗ್ಲೂ ನಮ್ ಗ್ರಂಥಾಲಯಕ್ಕೆ ತಂದ್ಕೊಡಿ ಅನ್ನೋ ಒಂದು ಮಾಹಿತಿಯನ್ನ ನಿಮ್ಗೆ ತಿಳ್ಸಕ್ಕೆ ಇಷ್ಟಪಡ್ತೇನೆ. ಯಾಕಂತಂದ್ರೆ ಗ್ರಂಥಾಲಯ ಅಂತಂದ್ರೆ ಅಲ್ಲಿ ಎಲ್ಲ ವಿಧದ ಓದುಗರು ಬರ್ತಾರೆ. ಅದೊಂದು ಸಾರ್ವಜನಿಕ ಗ್ರಂಥಾಲಯ ಆಗಿರೋದ್ರಿಂದ ಇಂಥ ಚಿಕ್ಕ ಚಿಕ್ಕ ಲೇಖನಗಳು ಅವರಲ್ಲಿ ತುಂಬಾ ಜ್ಞಾನವನ್ನ ಕೊಡುವಂತಹ ಒಂದು ಏಕೈಕ ಸ್ಥಳ ಅಂತ ಹೇಳ್ತೇನೆ. ಸೊ ಅದನ್ನೆಲ್ಲ ನಿಮ್ಮ ಹತ್ರ ರಿಕ್ವೆಸ್ಟ್ ಮಾಡ್ಕೊಳ್ತಾ ಇದ್ದೇನೆ. ನಿಮ್ಮ ಇಂಥ ಲೇಖನಗಳಿದ್ರೆ ಅಥವಾ ಪುಸ್ತಕಗಳು ನೀವೇನ ಬರೆದಿರುವಂತಹ ಪುಸ್ತಕಗಳಿದ್ರೆ ಅದನ್ನ ಖಂಡಿತವಾಗ್ಲೂ ನಮ್ ಗ್ರಂಥಾಲಯಕ್ಕೆ ನೀಡಿ, ಅಲ್ಲದೆ ಅದನ್ನ ಒಂದು ಏನು ಪ್ರೊಸೆಸ್ ಮಾಡುವಂತಹ ರೀತಿ ಇದೆ, ಅದನ್ನ ಆಯ್ಕೆ ಕಳ್ಸೋದು, ಅದು ಹೇಗೆ ಆಯ್ಕೆ ಆಗೋದು, ಅದನ್ನೆಲ್ಲ ನನ್ಗಾದ ಮಟ್ಟಿಗೆ ನಿಮ್ಗೆ ತಿಳಿಸುತ್ತಾ ನಿಮ್ಮೆಲ್ಲ ಈ ಲೇಖನಗಳು ಇನ್ನೂ ಹೆಚ್ಚು ಹೆಚ್ಚು ಬರ್ಲಿ ಅಂತ ಆಶಿಸ್ತಾ ಧನ್ಯವಾದಗಳನ್ನ ಹೇಳ್ತೇನೆ. ಸುಮ್ಮನೆ ಮೇಡಮ್ ಬಾರಿ ಸೋಕುಡೆ ಬಗ್ಗೆ ತುಳುತ್ತಾ ಆಟದ ಬಗ್ಗೆ ತೆರಿದು ಪಂಡರೆ ಸೊಲ್ಮೆಲು ಇತ್ತೆ ಕಾರ್ಯಕ್ರಮದ ಅಕೇರಿದ ಪೊರ್ತು ಸೊಲ್ಮ ತಂದಾಯ್ತ ಮಲ್ಪುನ ಪೊರ್ತು ಇನ್ನಿತ ಈ ಕಾರ್ಯಕ್ರಮದ ಗುರ್ಕರ್ಣದ ಮನೆಟಿತ್ತಿನ ಶ್ರೀಮತಿ ಗಾಯತ್ರಿ ಮೆರೆಗ್ ಸೊಲ್ಮೆ ಸಂದ ಬಂದುಲ್ಲ. ಥ್ಯಾಂಕ್ ಯು ಮ್ಯಾಮ್.
ಗೇನದ ಪಲ್ಪ ಕೊರಿಯರ ನಮ್ಮೊಟ್ಟಿಗೆ ಇತ್ತಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಮೆರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ ಮಲ್ಲ ಬಿನ್ನೆ ರಾತ್ ಬೈದಿನ ಡಾಕ್ಟರ್ ಯಾದವ್ ವಿ ಕರ್ಕೇರ ಮೆರೆಗ್ಲ ಸೊಲ್ಮೆ ಸಂದ ಒಂದು ಮಾನಾದಿಗೆ ಬಿನ್ನೆರಾದ ಕಿಶೋರ್ ಕುಮಾರ್ ಪುತ್ತೂರು ಮೆರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ ವೆಬಿನಾರ್ಗೆ ನಮ್ಮೊಟ್ಟಿಗೆ ಪುನಃ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜ್ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಬಕ್ಕ ನಮ್ಮ ವಿಭಾಗದ ಸಂಯೋಜಕರಾಯನ ಡಾಕ್ಟರ್ ಮಾಧವ MK ಮೆರೆಗ್ಲ ಸೊಲ್ಮೆ ಸಂದ ಬಂದುಲ್ಲ ಇನ್ನಿತ ಕಾರ್ಯಕ್ರಮದ ಸಂಯೋಜಕರಾಯನ ಶ್ರೀಮತಿ ವೇದಸ್ಮಿತ ಬುಕ್ಕ ಪ್ರಸಾದ್ ಅಂಚನೆ ನಮ್ಮ ವೆಬಿನಾರ್ಗೆ ಸೇರಂದಿತ್ತಿನ ಮಾತಾ ಉಪನ್ಯಾಸಕ ವರ್ಗದಗ್ಲೆಗ್ಲ ತುಳು ವಿದ್ಯಾರ್ಥಿಲೆಗ್ಲ ತುಳು ಅಭಿಮಾನಿಲೆಗ್ಲ ಸೊಲ್ಮೆ ಸಂದ ಬಂದು